ನಿಕುಲ್ತು ಒಂದುಲ್ಲರು V4 ನ್ಯೂಸ್ V4 ನ್ಯೂಸ್ ತ ಕಲಾಸಂಚಯ ಕಾರ್ಯಕ್ರಮಕ್ಕೆ ನಿಕ್ಲೇನ ಪೂರರೆಯನ ಆತ್ಮೀಯವಾದ ಎದ್ಕೊಂಡೊಂದುಲ್ಲೆ ಸೊ ನಮ್ಮೊಟ್ಟುಗಿನಿ ಉತ್ಸವ್ ವಾಮಂಜೂರ್ ಉಲ್ಲೇರು ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ನಮಸ್ಕಾರ ಉತ್ಸವ್ ವಾಮಂಜೂರ್ ಏನ್ ಚೊಲ್ಲರ್ ಸೌಖ್ಯ ಯಾನ ಸೂಪರ್ ಉಲ್ಲೆ ಓಕೆ ಇದದ ಪಂಡ ಈರೊಂಜಿ ಪೇಂಟರ್ ವರ್ಕ್ ಮಂತೊಂದಿತ್ತಾರೆ ಸೊ ಪೇಂಟರ್ ಇರ್ದು ಇತ್ತೆ ನೆತ್ತೆರೆ ಕೆರೆ ಮುಟ್ಟ ಬೈದರು ಸೂ ಫ್ರಮ್ ಸೋ ಮುಟ್ಟ ಬೈದರು ಸೊ ಒಂದು ಎಂಚಾಂದ್ ಫಸ್ಟ್ ನಾ ವರ್ಕ್ ಕಾಲೇಜ್ ಮಂತದ ಇವಕ್ಕ ಕಾಲೇಜ್ ನಟ ಬೇಲೆ ಬಂದಿತ್ತೆ ಕಾಲೇಜ್ ಕರೆಕ್ಟ್ ಬಂದಿತ್ತೀಜಿ ಕಾಲೇಜ್ ಏತ್ ಕಲ್ತಾರಿ ನಾನು ಸೆಕೆಂಡ್ ಪಿ ಯು ಐ ಟಿ ಎಮ್ ಅಂತದ್ದು ನೆಟ್ಟೆ ಇವತ್ತು ಅಲ್ಲ ಬೇಲೆ ಹೋಯ್ಜಿ ಸ್ವಲ್ಪ ಬೇಲೆ ಹಿಡ್ದು ಕಾಲೇಜ್ ಹೋಯ್ಜಿ ಬೇಲೆ ಹಿಡ್ದು ಶುರು ಅಂಡು ಬೇಲೆ ಹೋಗ್ಬಿಟ್ಟು ನಾವು ಹಿಂಗೆ ಗೊತ್ತಿತ್ತೇನೆ ವರ್ಕ್ ಮಾಡ ಪಪ್ಪಲ್ಲ ಅವೇ ವರ್ಕ್ ಮಂತ ಫಸ್ಟ್ ಬೇಲೆನೇ ಇರ್ನ ಪೇಂಟಿಂಗ್ ದನಕ್ಕೆ ಪೇಂಟಿಂಗ್ ಮಾಡ ಆರ್ಟಿಸ್ಟ್ ಡಿಸೈನ್ ಮಂತ ಒಂದಿತ್ತೆ ಐದಕ್ಕೆ ಪೇಂಟಿಂಗ್ ಕಾಂಟ್ರಾಕ್ಟ್ ವಹಿಸೊಂಡೆ ಕಾಂಟ್ರಾಕ್ಟ್ ವಹಿಸೊಂದು 5 ಬೊಕ್ಕ ಬೇಲೆ ಬರೋಂದಿತ್ತೀನಿ ಎಂಕ್ ಸ್ವಂತ ವರ್ಕ್ ತೋದು ಬರೋದು ಪುನಃ ಅಪ್ಪಗ ಫಸ್ಟ್ ಪಪ್ಪ ಹಿಂಗೆ ಕಲ್ಪ ಬಂದಿತ್ತೇರು ಇತ್ತೆಂಚ ಬಣ್ಣಗ ಯಾನ್ ಪಪ್ಪನ್ಲೆ ತಂದಿಲ್ಲ ಇಂಚ ಮನ್ಪುಲೆ ಇಂಚ ಮಂತಂದಿಲ್ಲ ಅರ್ಜೆಂಟ್ ಶೇರ್ಡ್ ಮಂತಂದಿತ್ತ ವರ್ಕ್ ಅದಕ್ಕೆ ಕರ್ನಾನೆ ಬಿಸ್ನೆಸ್ ಬೇತ ಒಂದಿಲ್ಲ ಎನ್ನಾನೆ ಬೇತನೆ ಮಂತಂದಿಲ್ಲ ಡಿಸೈನ್ ವರ್ಕ್ ಅವು ವರ್ಕ್ ದಸರಾ ಚೌತಿ ಅಷ್ಟಮಿ ಬರೀ ಪಿಲಿತ ವರ್ಕ್ ಐತ ಪೈಂಟಿಂಗ್ ಪಕ್ಕ 3D ವರ್ಕ್ ಅಂಚಿನ ಪ್ರತಿಯೊಂದು 3D ವರ್ಕ್ ಪ್ರತಿಯೊಂದು ಮಂತಂದ ಪಣ್ಣನಕ್ಕೆ ಸ್ಪೆಷಲ್ ಕೋರ್ಸ್ ಪ್ರದಾದ ಪೋದತ್ತು ಇರು ಇಂಚೆ ಕೋರ್ಸ್ ಮಂಡೆ ಕುಟ್ಟಿ ಬಾಡ್ದೆ ಅಮ್ಮೇರೆ ಅವೇ ಕೋರ್ಸ್ ಎಡ್ಡೆ ಕುಟ್ಟಿ ಬಾಡ್ದಿರಂದ ಅಂಚ ಗೊತ್ತಾಯ್ನ ಇದು ಕಲ್ತದ ಇತ್ತೆಂಚ ಬಣ್ಣಗ ಎಂಕ್ಲಿಗೆ ಬಾಕಿ ತಕ್ಲೆ ಬನೋಲಿ ಹೌದಾ ಈಗ ಅಂಚ ಕುಟ್ಟಿ ಬಾಡಿ ಏರಂದ ಇತ್ತೆ ನೆನ್ಪಾಂಡು ಆಯ್ತು ಅಂತ ಈಸಿ ಆನೆ ಎಂಕ್ಲಿಗೆ ಇತ್ತೆ ಅವೇ 5 ಬೊಕ್ಕನಾಗ ಈ ಜಾಸ್ತಿ ಎಂಕ್ ಈ ನಾಟಕದ ಫೀಲ್ಡ್ ಎಂಕ್ ಐತ ಪ್ಲಾನ್ ಎಜ್ಜಾಂಡ್ ಮಸ್ತೊಂದು ಏರ್ ಬಣ್ಣಾಗ ಕ್ಯಾಸೆಟ್ ದುಂಬು ಕ್ಯಾಸೆಟ್ ಎಂಚ ಬಣ್ಣಾಗ ನಾಟಕದ ಬರೋ ಕ್ಯಾಸೆಟ್ ಮಾಡಿದ್ದಾನೆ ಅಪ್ಪಗ ಕಾಪಿಗರ್ ಮಾಸ್ಟರ್ ಮಸ್ತ್ ಡ್ರಾಮಾ ಬರೋ ಫೇಮಸ್ ಅಪ್ಪಗರ್ದೆ ನಾಟಕ ಬರೋ ತೂಪಿನೊಂಜಿ ಇಂಟ್ರೆಸ್ಟ್ ಡ್ರಾಮಾಗ ಪೋಪಿನ ಮನ್ವಿನ ಇಂಟ್ರೆಸ್ಟ್ ಇತ್ತಿಜಿ ಡ್ರಾಮಾ ತೂಪಿನ ಇಂಟ್ರೆಸ್ಟ್ ಇತ್ತು ಅಪ್ಪಗ ಎಲ್ಲಿಯಾಡೆ ಅವ್ ಕ್ಯಾಸೆಟ್ ಕಂತ ಒಂದು ಬಯ್ಯ ಪಪ್ಪಗ ಎಂಗ್ಲಿಗೆ ಟಿವಿ ಬಣ್ಣಾಗ ಈ ಕೇಬಲ್ ಇಜ್ಜಿ ಖಾಲಿ ಚಂದನ ಅಂತ ಬರೋದು ಅವಳು ಶನಿವಾರ ದಾನಿ ಪಿಕ್ಚರ್ 5 ಬೊಕ್ಕ ಪಿಕ್ಚರ್ ಕ್ಯಾಸೆಟ್ ಕಾಣೋದಿತ್ತು ಅಪ್ಪ ಮಾತೆಲ್ಲ 3 ಜನ ಕ್ಲೋನ್ ತೂಪಿನ ನಾಟಕ ಮಾಸ್ಟರ್ ಕಾಪಿಗಾನ ಮಾಸ್ಟರ್ನ ಡ್ರಾಮಾ ತುಯ್ಯ ಅವು ನೆನಪು ಹೊರಗಿತ್ತು ಪ್ರತಿಯೊಂದಿಲ್ಲ ಅದಕ್ಕೆ ಬೇತೆ ಕ್ಯಾಸೆಟ್ ಪಿಕ್ಚರ್ದ ಬರ ಕಾಣೋದಿತ್ತು ಆಯನ ದರ್ಶನ ಪಿಕ್ಚರ್ನ ಬೈದರ ಅಂಚೆ ಬರೀತಿದ್ದಿ ಬಟ್ ಫಸ್ಟ್ ನಾಟಕ ಫಸ್ಟ್ ಏನು ಭಜನೆ ಭೋಜನೆ ಬೊಕ್ಕ ಅರೇಂದ್ರ ಕೆಲವು ಇರ್ತದೆ ಅರೇಂದ್ರ ಉಪ್ಪುನಾಗ ಬರ ಅವಾಗ ತೊಗೊಂಡಿತ್ತ ಅವಾಗ ಕಾಪಿಗಾನ್ ಮಾಸ್ಟರ್ನ ಫ್ಯಾನ್ ಮಾಡಿ ಇತ್ತಲ್ಲ ಫ್ಯಾನ್ ಏತ್ ಮಂಡಲ ಒಂಜಿ ಸೀನ್ ಏತ್ ಇಂಪೋರ್ಟ್ ಇತ್ತ ಬತ್ತನಲ್ಲ ಏನ್ ಬಾಕಿ ಅವಿನ ತೂತ್ ಬೊಕ್ಕ ಬಾಕಿದ ವರ್ಕ್ ಒಂದು ಪಂಚ ಆತ ದಯವಣ್ಣಗ ಐರ್ದಿ ಎಂಕ್ ಈ ಡ್ರಾಮಾಗ ಬರ ಮಸ್ತ್ ಈಸಿ ಅಂತ ಪನ್ನರ್ನ ಟೈಮಿಂಗ್ ಅವಡು ಎಂಕಿತ ಪ್ರತಿಯೊಂದು ಓಲನೆಲ್ಲ ಫೋನಾಗ ಬಂದ್ಪಿನಿ ಟೈಮಿಂಗ್ ಎಡ್ಡೆ ಉಂಡು ಚೂ ಟೈಮಿಂಗ್ ಎಡ್ಡೆ ದೀಪ ಪಂಚ್ ಪಾಟ್ನಾಗ ಸಿಪಿಎಲ್ ಮನ್ಪುನಾಗ ಟೈಮಿಂಗ್ ಎಡ್ಡೆ ಉಂಡು ಇರ್ನ ಏನ ಓಲ್ ಎಂಚ ಮನ್ಪುಡು ಬುಡ್ರೆ ಬಲ್ಲಿ ಮ್ಯಾನರಿಸಮ್ ಅವಿನ ಪೂರ ಏನ್ ಕಲ್ತೀನಿ ಕಾಫಿ ಮಾಸ್ಟರ್ ಇನ್ನು ಬಿಲ್ಕುಲ್ ರೆಗ್ಲ ಗೊತ್ತುಪ್ಪ ಎಂಕ್ಲ ಅಂಚ ತೂಯಿನ ಈಡೆ ಉಂಟ ಬತ್ತ 5 ಬೊಕ್ಕ ಏನ್ ಸ್ಕಿಟ್ ಮಂತ ಊರುಡು ಒಂಜಿ ಸ್ಕಿಟ್ ಬರ ಮನ್ಪರ ಶುರು ಅಂತ ಫಸ್ಟ್ ಸ್ಕಿಟ್ ಫಸ್ಟ್ ಒಂಜಿ ಏನಪ್ಪಾಗ ಅಜ್ಜಿ ಬಾರ್ದಿತ್ತೆ ಫಸ್ಟ್ ಪೊನ್ನಯ್ಯ ಅಜ್ಜಿನ ಒಂಜಿ ಕ್ಯಾರೆಕ್ಟರ್ ಮಾಡ್ತಿತ್ತೆ ಊರ್ ತಗೊಳ್ ಪೂರ ತೊಲ್ತೊಂದು ಎಡ್ಡೆ ಆತು ನಿನ್ನ ಅಂಚೆ ಪಣಂದಿತ್ತೆ ಬಟ್ ಹಂಗ್ ಭಯಂಕರ ಅಂದು ಇತ್ತೀಜಿ ಎಡ್ಡೆ ಅದನ ಆತಿ ನಾವು ಚೌತಿ ಗೊಂಜಿ ವರ್ಷ ಗೋರ ಒಂಜಿ ಸ್ಕಿಟ್ 5 ಬೊಕ್ಕ ಇಂಜಿನ ಮನೆಗೆ ಡ್ರಾಮಾ ಟೀಮ್ಗಳು ಅಪಗಂಡ ಫಸ್ಟ್ ಎಂಟ್ರಿ ಐನೊಂಜಿ ಆಕ್ಟಿಂಗ್ ದ ಮೂಲಕ ಬಡ ಸ್ಕಿಟ್ ಅವನ್ ಸ್ಕಿಟ್ ಇರ್ದ ಎಂಟ್ರಿ 5 ಬೊಕ್ಕ ಡ್ರಾಮಾಗ ಬತ್ತೆ ಒಂಜಿ ಟೀಮಗು ಒಂಜಿ ಗುರುಪುರೋಡ್ ಒಂಜಿ ಟೀಮ್ ಇತ್ತರು ಅವಳ ಮಲ್ಲ ಟೀಮ್ ಉಂದತಿ ಇಲ್ಲೇ ಟೀಮ್ ಐಟ್ ಆಕ್ಟ್ ಅಂತ 5 ಬೊಕ್ಕ ಜಿತೇಶ್ ಉಲೆ ನಮ್ಮ V4 ತಿಂಗಳು ಟೀಮ್ ಕೊಡ್ತಾರೆ ರಾಜಶ್ರೀ ಕೊಡ್ಲ 5 ಸ್ಟಾರ್ಟ್ ಆಂಡ್ ಜರ್ನಿ 5 ಎಂಚ ಬಣ್ಣಗೆ CPL ಗೆ ಬತ್ತ CPL ಇರ್ದು ಬಲೆ ತೆಲಿ ಬಲೆ ಅವೇ ಟೀಮ್ ಬಲೆ ತೆಲಿಪಲೆ ಬೋಯ ಬಲೆ ತೆಲಿಪಲೆ ಐಟ್ ಒಂಜಿ ಡ್ರಾಮಾ ಅಂತ ಆ ಬಲೆ ತೆಲಿಪಲೆ ಅತ್ತು V4 ನು ತುಯಿ ಬೊಕ್ಕ ಮಲ ಮಲ್ಲ ದಿಗ್ಗಜರ ಚೋಡು ತುಯ್ಯರ ಶುರು ಅಂತೀರ ಎಡ್ಡೆ ಮನ್ಪು ಬಟ್ ಅವಾಗ ಪಣೊಂದಿತ್ತಿಜರ್ ಪಿರೋಡ್ ಪಣೊಂದಿತ್ತೀರ ಅವಾಗ ಗೊತ್ತಾಯಿಲ್ಲ ಈ ಟೈಮ್ ಉಂಡು 5 ಬೊಕ್ಕ ಎಡ್ಡೆ ಮಂತಂದು ಬಂದಾಗ ಎಂಗಳು ಬೇತ ಡ್ರಾಮಾ ತುಯ್ಯರ ಪಾಪ ಅವೇ ಬಂದಿದ್ದ ಡ್ರಾಮಾದ ಇಂಟ್ರೆಸ್ಟ್ ಅಂದು ಬೇತೊಂಜಿ ಡ್ರಾಮಾ ತುಯ್ಯರ ಡ್ರಾಮಾ ತೂದು ಕ್ಯಾರೆಕ್ಟರ್ ಒಂಜ ಕುಲ್ನಾಗ ಅವೇ ನಮ್ಮ ಶಾರದಾ ಇರ್ತದ ಡ್ರಾಮಾ ಅವಾಗ ಉತ್ತರ ಕೊರ್ಲೆ ಡ್ರಾಮಾ ಒಂದಿತ್ತು ಅವಾಗ ಇಂಕ ಅವಾಗ ಜೇಪೆನ್ನೆ ಅಕ್ಕುಲ್ ಮುಕ್ಳು ಏರ್ನಲ್ಲಿ ಗೊತ್ತಿತ್ತಿಜಿ ಉತ್ತರ ಕೊರ್ಲೆ ಡ್ರಾಮಾ ಎಡ್ಡೆ ಉಂಡು ಗ್ಯಾನ್ ಅದೇ ಒಂಜಿ ಕ್ಯಾರೆಕ್ಟರ್ ತೂನಾಗ ಎಂಕ್ಲು ಭಯಂಕರ ಏನ ಡ್ರಾಮಾ ಜಾಸ್ತಿ ಏನಾದ ಇಂಚ ಅಂತು ನಾನು ಇತ್ತದ ಇಂಚ ಮಂತದ ಒಬ್ಬರ ಹಿಂಗೆ ಭಯಂಕರ ಆಸೆ ಒಂದು ತೋಂದಿತ್ತ ಸೀದಾ ಬತ್ತ ಡ್ರಾಮಾ ತೂದು ಎರಡೆಲ್ಲ ಪಾತ್ರಿ ಗುರ್ತೇಜ ಸೀದಾ ಬರೋಂದಿತ್ತ ಬರೋದು ಪುನಃ ಬೊಕ್ಕ ಹೆಂಗ್ ಕಾಂಡು ಈ ಡ್ರಾಮಾಗಳು ಆಗಿರವಲ್ಲಿ ಎಡ್ಡು ಉಂಡತ್ತ ಡ್ರಾಮಾ ನಂಚ ಅಂದು
ಅವಾಗ ಏನು ಡೈರೆಕ್ಟ್ ಏನು ಫೋನ್ ಮಂತೆ ಜೇಪೆನ್ನಾಗ ಓಕೆ ಇಂಚ ಡ್ರಾಮಾಗ ಬರುಲಿ ಇಂಟರ್ನ್ಯಾಷನಲ್ ಐಕ್ ಅಂಡೇರು ತೂಲಿ ಪಂಡ ಆರ್ಲ ಬಂದಿರು ತೀರ್ನ ದುಮ್ಮದ ಇದು ಪ್ರಾಬ್ಲಮ್ ಯಾರವಲ್ಲಿ ಇಂಚ ಅಂತ ಆನಿ ಪೊಗ್ಗಿನೇ ಇನಿ ಮುಂಟೆಲ್ಲ ಶಾರದಾ ಓಕೆ ಇಲ್ಲ ಇದೆಲ್ಲ ಪನ್ಪುಜರಿ ನಿನ್ನ ನಾಟಕ ಬರೋದಾದ ಅಮ್ಮನ ಸಪೋರ್ಟ್ ಇತ್ತಂಡು ಪಪ್ಪನ ಬೆರಿ ಬತ್ತೊಂದಿತ್ತೇರು ರಾತ್ರಿ ಅವ್ರು ಬಗ್ಗೆರೆ ಲೇಟ್ ನೈಟ್ ಓ ಆ ನೆರ ಅಂತೀರು ಜೋರ್ ಇತ್ತೇರು ಆರು ಒಡೆ ಉಂಟವನ್ನಾಗ ಅರೆಗ್ ಇಂಟ್ರೆಸ್ಟ್ ಇಜ್ಜ ಆರ್ಲ ಕಾಮಿಡಿ ಪಂಡ ಅರ್ನಕ್ಕೆ ನೋಡು ಪಂಡ ಅರಂಚೋಣ ಎಲ್ಲ ತುಂಬ ಕಾಮಿಡಿ ಮಾರ್ರೆ 7 ಜನ ತೆಲ್ತೊಂದಿತ್ತೇರು ಎನ್ನ ಕಾಮಿಡಿ ಗಂಚೆ ಬರ ಬನ್ಪೇರು ಪಂಡ ಅರ್ನ ಬನ್ನೆಗೆ ನೋಡು ಎಂಗ್ಲಾಗ ಏನೋ ಆರಪ್ಪ ಲೇಟ್ ಆದ ಬರ ಬಣ್ಣಗ ಏನ್ ಇಂಚ ಬಣ್ಣಗ ಅವೊಂಜಿ ಅಮ್ಮಲ್ನೇ ಪುನಗ ಪಪ್ಪ ಬಣ್ಣಗ ಪುನಗ ಎದುರು ಡೋರ್ ದೆ ಪುನಃ ಅರ್ನ ಮುಸುನು ತುನಗ ಪೂರ ಪಿರಿಯುಣಂದು ಪುನಗ ಇಂಚಿನ ಮಾರ ಮೇರು ಹೊತ್ತಿನ ಅಮ್ಮ ಜೆತ್ತು ಉಪ್ಪೇರು ಅಪ್ಪಗ ಅವು ಪೂರ ಫೋನಾಗ ಸರಿ ಅಂದಿತ್ತು ದಿನವಲ್ಲ ನೆರೊಂದಿತ್ತೆ ಆಂಡಲ ತಪ್ಪಾದೆ ಅನ್ನೋ ನಾಟಕ ಬಂದಿತ್ತೆ ಆಕ್ಟಿಂಗ್ ಮಂತದ್ದು ಅವು ಗೊತ್ತಿಜ್ಜಾನು ಗೊತ್ತಿಲ್ಲ ಲಾಸ್ಟ್ ಗೊತ್ತಾಯ್ ನಿಂಚ ಬಣ್ಣಗ ಇಂಜನ ಈ V4 ಬರ ಮನ್ಪುನಗ ಹಿರಮಗೆ ಟೀಡೋರ್ನಲ್ಲೇ ರೆಡ್ ಆಗುನವರ ಇಂಚ ಪಂದ್ ಆರಂಜ ಸರಿ ನಾನು ಪಂದ್ ಈತನೆರ ಸರಿ ಅವು ಸರಿ ಪಂಡ್ರೆಲ್ಲ ಓದಿಜ ದಾದ ಮಾರಿ ಈತ ಸಪೋರ್ಟ್ ಇಲ್ಲ ನಾನು ಪನ್ಪುಲ್ನ ಇದ್ದಿ ಏತು ಓಡಾತ್ ಅಂದ ಪಂದ್ ಕೇನು ಲಾಸ್ಟ್ ಆರೆ ಒತ್ತೊಂದಿತ್ತೇರು ಅಡ್ಡ ಮನ್ಪೆ ಅಂದಂದು ಕುಡಿಂಜುಂಡು ತೂಲೆ ಈರೆ ಕಡಪ ಲಿಂಕ್ ಅಂದು ಮೇರಿತ ನಮ್ಮಲ್ಲೇರು ಓ ಇಷ್ಟನೇ ಇಜ್ಜನ ಲಾಸ್ಟ್ ಲಿಂಕ್ ಕಡ ನಾವು ಏನನ ಮನ್ಪುಜೇರು ಹಿಂಗ ಬಾಕಿದಕ್ಲು ಮನ್ಪು ಪಪ್ಪ ನಾನು ಏತು ಬಂಡಲ ಉಂಡದೆ ಎದ್ದುಡು ಗೊತ್ತು ಮನ್ಪುಜೇರು ಪಿರೌಡು ಅಂಚ ಸಪೋರ್ಟ್ ಉಳ್ಳೇರು ಇತ್ತೆಲ್ಲ ಇತ್ತ ಪ್ರತಿ ವಾರ ಕಾಲ್ ಬಂದಾಗ ಅಡ್ಡೆ ಪಂಡಿ ಮಗ ನಂಗೆ ಅವ ಯಾರು ಅಂಜಲ್ಲ ಎನ್ನ ಹಾಲು ಅಡ್ಡೆ ಮನ್ಪೇನ ಅಪ್ಪಳಿಗೆ ಏನು ಜೇರು ಅಂಚೆ ಎತ್ತೇನೆ ಇತ್ತ ಸಪೋರ್ಟ್ ರಡ್ಡು ಜನ ತಲೋಂಡು ಹೆಂಗಿತ್ತ ಸಪೋರ್ಟ್ ಕೊರಲಿ ನಿಕ್ಲು ಬೋರ್ಡು ಯಾಕೆ ಏನು ಜಿ ಹೆಂಗ್ ಇಂಟ್ರೆಸ್ಟ್ ಉಂಡ ಏನ್ ಬೋಪ ಅಮ್ಮನ ಸಪೋರ್ಟ್ ಹೆಂಗ್ ಇತ್ತು ದುಮ್ಮೂರು ದಂಚಲ ಬರೋದು ಇತ್ತು ಪ್ರತಿ ಒಂಜಿಲ ಬಗ್ಗೆ ಹೆಂಗ್ ಕಂಚ ಬಣ್ಣಗ ಎಂಚ ಮಂತದ ಅವು ಬರ ಈತನ ಹೆಂಗ್ ಬಂತಿಜಿ ಇಲ್ಲ ಹೆಂಗ್ ಅವು ದಾರಕ್ಲೆ ದಾದ ಪನೋಡೊಂದಲ ಆತಿಜ ತೂಪೇರು ಹೋಗ್ಬಿಡ ದಾಲ ರೆಸ್ಪಾನ್ಸ್ ಪೂಜಿ ತೂಪೇರು ಪರ ಎಂಚಿನ ಫೀಲಿಂಗ್ ಸೀನ್ ಬರ ಮನ್ಮುನ ಬರ ಬುಲಿಪೇರು ಬೇಜಾರ ಆಪುನಾಗ್ಲಿ ಅಮ್ಮನಾಗ್ಲ ಅದೇ ಅವು ಆಂಡ ಅವ ಶಾರದಾರ್ಸಡ್ ಇತ್ತೆ ಕತೆ ಎಡ್ಡೆಂಡು ಡ್ರಾಮಾ ಒಂಜೊಂಜಿ ಡ್ರಾಮಾನಾಗ ಕತೆ ಎಡ್ಡೆಡು ತಿಕ್ಕಿನತ್ತ ರೆಸ್ಪಾನ್ಸ್ ಎಂಕ್ಲಿಗೆ ಓಲ್ಲ ತಿಕ್ಕಿಜ್ಜಿ ಬಟ್ ಬೆಟರ್ ರೆಸ್ಪಾನ್ಸ್ ತಿಕ್ಕೊಂದಿತ್ತಂಡು ಬಕ್ಕ ಮೂವಿಗಂದು ಇಂಚಲ ಪೊಗ್ಗೆರ ಚಾನ್ಸಸ್ ಉಂಡು ಈ ಡ್ರಾಮಾ ತೋದು ನನ್ನ ಕ್ಯಾರೆಕ್ಟರ್ ಕಾಮಿಡಿ ಕಾಮಿಡಿ ಎಡ್ಡೆ ಮನ್ಪೆ ಬಂದು ಜೇಪೆನ ಲೈಟ್ ಏನಾನ ಪಂತಿಜೇರು ನಿಕ್ಕ ಕ್ಯಾರೆಕ್ಟರ್ ಉಂಡು ಈತ್ನೆಟ್ರ ಬಂತಿಜೇರು ವರ್ಕ್ ಶಾಪ್ ಎಲ್ಲ ಬಂದು ವರ್ಕ್ ಶಾಪ್ ಹೋಯ್ ಆಫೀಸಿಗೆ ಹೋದು ವರ್ಕ್ ಶಾಪ್ ಅಂಡು ಹೆಂಗ್ ಗೊತ್ತಿತ್ತೇನೆ ಬಿಲ್ಕುಲ್ ತಿಕ್ಕುಜಿ ಸೀದಾ ಬತ್ತಿತ್ತ ಎಂಕ್ಲೆ ಸ್ಕ್ರಿಪ್ಟ್ ಒಂದು ಗೊತ್ತಿದ್ದು 5 ಒಕ್ಕ ಪಂಡೇರು ಕುಡಂಜಿ ವರ್ಕ್ ಶಾಪ್ ಉಂಡು ಬಲ್ಲೆ ಪಂಡೇರು ಇಂಚಂಜಿ ವಿಷಯ ಈ ಒಂಜಿ ಫ್ರೆಂಡಿನ ಕ್ಯಾರೆಕ್ಟರ್ ಒಂಜಿ ಪಂಡೇರು 5 ಒಕ್ಕ ಒಂದು ಪಂಡೆ ಹೆಂಗೆ ಅಪ್ಪಾಗಲ್ಲ ಮಲ್ಲ ಅಂದು ಇತ್ತು ಏಪ ಶೂಟಿಂಗ್ ಇಂದ ಡೇಟ್ ಕಡಪ ಏರು ಅಪ್ಪ ಫುಲ್ಲು ಧೈರ್ಯವೇ ಇದನ್ನು ಒಂಜಿ ಈತ ದಿನದ ಡೇಟ್ ಉಲ್ಲ ಈತ ನೈಟ್ ಉಲ್ಲ ಅಪ್ಪವೇ ಸೂ ಫ್ರಮ್ ಸೋ ಇತ್ತ ಎಲ್ಲ ದಿನ ರಿಲೀಸ್ ಆಪಿನ ಅವೇ ಶೂಟಿಂಗ್ ಬಣ್ಣ ನೈಟ್ ಐಟು ಜಾಸ್ತಿ ಇತ್ತು ಮೆಹಂದಿದ ಸಾಂಗ್ ರಿಲೀಸ್ ಆಂದು ಐಟವೆ ನೈಟ್ ಪಾಪ ಹೆಂಗೋಸ್ಕರ ಡ್ರಾಮಾದ ಬರ್ಪಿನ ಮಟ್ಟ ಕಾತೊಂದಿತ್ತಾರೆ ಒಲ್ಲ ಮಲಮಲ್ಲ ಆರ್ಟಿಸ್ಟ್ ನಗ್ಲ ಫೋನು ಒಂದು ಎಜೆಸ್ಟ್ ಒಂದಿತ್ತೇರು ಇತ್ತ ಕೆಲರು ಎಂಚ ಬಣ್ಣ ಕೆಲರು ಅನ್ಪೇರು ಎಂಚಿನವರೆ ಡ್ರಾಮಾದ ಕ್ಲೇಗೆ ಚಾನ್ಸ್ ತಿಕ್ಕುಜಿ ಅದೇ ಬಣ್ಣ ನೆಕ್ಕೆ ಡ್ರಾಮಾ ಫೋಂಡ ಅಕ್ಲ ಆರ್ಟಿಸ್ಟ್ ನಗ್ಲು ನಮಗೆ ಶೂಟಿಂಗ್ ತಿಕ್ಕುಜೇರು ಅಕ್ಲ ಐಕ್ಯ ಬೋಪೇರು ನಮ್ಮ ಕಾಪುಡು ನಮ್ಮ ಖರ್ಚು ಮಾಡ್ಬಿಡು ಅಕ್ಲು ನಾಟಕ ಬೋಪಿನ ಎಂಜಿನ ಅಂಚೆ ಬಂದಿತ್ತೇರು ಬಟ್ ಮಕ್ಕಳು ಕಾತೊಂದಿತ್ತೇರು ಆರ್ಟಿಸ್ಟ್ ಯಾನ್ ಪ್ರಕಾಶ್ ಅನ್ಯಪಗ ಇತ್ತ ಆ ಟೀಮ್ ಉಡ್ದು ಉಪ್ಪಿನ ಅವ 2 ಜನ ಆಕ್ಟ್ ಮಾಡಿತ್ತ ಬಟ್ ಸೂ ಫ್ರಮ್ ಸೋ ಅಡ್ಡ ಕ್ಯಾರೆಕ್ಟರ್ ನಾ ಸಿನಿಮಾ ಎಲ್ಲ ಬನ್ನಾಗ ಥಿಯೇಟರ್ ಟನಾಗ ಅಪ್ಪಗಂಡಿರ ಈಗ ಮೂವಿಗೆ ಜಂಪ್ ಆಯ್ರ ಮಲ್ಲ ಸರ್ಕಸ್ ದಾಲ ಮಲ್ತಿಜಾರ ಇರತ್ತು ನಾರ್ಮಲಿ ಈಸಿ ಗೋಯಿಂಗ್ ಆಂಡ ಸಿನಿಮಾಗೆ ಈಸಿ ಆನೆ ಎಂಕೆ ಗೊತ್ತು ಜಾನು ಬಂಗ ಬರಡು ಎಂಕ ದಾದನ ಗೊತ್ತಾಯ್ಜಿ ಯಾನ್ ಆಕ್ಟಿಂಗ್ ಇಡ್ ಬಂಗ ಬರೋದಿತ್ತೆ ಮಸ್ತ್ ಬಂಗ ಬರೋದಿತ್ತೆ ಯಾನ್ ಈತ ಮೂಲ ಏತ ರಿಹರ್ಸಲ್ ಮಂತನಲ್ಲ ಯಾನ್ ಜಪ್ಪುನ ಹಿಡ್ದು ಕೆಲವರು ಎಂಚ ಬಣ್ಣಗ ದಾದನ ಒಣಸಾದ ಅವಳು ತಿರ್ಗಿದ ಅಂಚ ಬರ ಎನ್ನ ಜಪ್ಪುನ ಹಿಡ್ದು ಫಸ್ಟ್ ರೀಡ್ ಮನ್ಪೇನು ಫುಲ್ ಎಂಚನ್ನ ಕ್ಯಾರೆಕ್ಟರ್ ದಾದ ಅವು ಕತೆ ಬಂದ ಅವು ಐತಾನೆ ಆಕ್ಟಿಂಗ್ ದಾನೆ ದೀದ್ ಇನ್ನು ಬೇತೆ ಟ್ರೈ ಮಾಡ್ಬಿಡು ಬಂದ ಅನ್ನುವಂತ ಆಕ್ಟಿಂಗ್ ಒಂದು ಈಸಿ ಅನ್ನೋದು ಗೊತ್ತಿಜಿ ಓಕೆ ಈ ತೀರ್ನ ಒಂಜಿಂದು ಮೂವಿಗೆ ಎಂಟ್ರಿ ಆಯ್ನ ಸ್ಟೋರಿ ಈ ರೋಂಜ್ ಮಸ್ತ್ ಬಿಲೀವ್ ಮಾಡ್ನ ವಿಷಯ ಪಂಡ ದಾದ ಕೆಲವರು ಪನ್ಬರಿ ಯಾನ್ ಆಧ್ಯಾತ್ಮ ನಂಬುವೆ ಕೆಲವರು ಪನ್ಬರಿ ಯಾನ್ ಮಸ್ತ್ ದೇವರೇ ನಂಬುವೆ ಯಾನ್ ಹಾರ್ಡ್ ವರ್ಕ್ ನಂಬುವೆ ಯಾನ್ ಸ್ಮಾರ್ಟ್ ವರ್ಕ್ ನಂಬುವೆ ಇಂಚ ಕೆಲವು ಪುಣತ ಸೊ ಇರುವ ಪಂಡ ಈ ನಮ್ಮ ಈ ವರ್ಕ್ದ ರಿಲೇಟೆಡ್ ಇರಿ ಒಂಜಿ ಆರ್ಟಿಸ್ಟ್ ಆವೊಂದುಲ್ಲರು ನನ್ನ ಒಂಜಿ 5 ವರ್ಷ ಬುಡ್ದು ಪುಣ ಓಲ ಇಪ್ಪರ್ ಇರೊಂಜಿ ಮಲ್ಲ ಆಕ್ಟರ್ ಅದು ಉಪ್ಪರ್ ಸೊ ಇರೆಗೆ ಆಕ್ಟಿಂಗ್ ಪನ್ನ ವಿಷಯ ಇರ್ ವೈನ್ ಮಸ್ತ್ ನಂಬುವರಂದು ಜನಕ್ಲೇನು ಮಸ್ತ್ ನಂಬುವೆ ಆಡಿಯನ್ಸ್ ಎಂಚ ಬನ್ನಾಗ ಈತ ಅಕ್ಕುಲು ನಮ್ಮನ್ನು ನಂಬುದು ಒಂಜಿ ಈತ ಡ್ರಾಮಾ ನಮ್ಮನ್ನು ನಂಬುದು ಬತ್ತು ಉಪ್ಪೇರತ
ಇದು ಸಿನಿಮಾಗಳಾದ ನಮ್ಮದು ಬತ್ತು ಕರೆಕ್ಟ್ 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 ಆ ನಂಬಿಕೆ ನಮ್ಮ ಒರಿಬೋಡದು ಜನಕ್ಲೆ ಕೈ ಬುಡ್ ಪೂಜೆರಿಂದ ಧೈರ್ಯ ಉಂಟು ಆ ವಿಷಯಗಳು ಅವು ಎಡ್ಡೆ ಸಿನಿಮಾ ಕೆಲರ ಅನ್ಬೇಡಿ ಸಿನಿಮಾ ದಾದ ಮರ ಜನಕ್ಕಳು ಎಡ್ಡೆ ಸಿನಿಮಾ ಕೊರನ ಮಾತ್ರ ಅದು ಜನಕ್ಕಳು ದೆತ್ತೊಂಡು ಅಕ್ಲು ಒಂದ್ ಎಡ್ಡೆ ಬರೋದು ಎಡ್ಡೆ ಕೊರನ ಮಾತ್ರ ದೆತ್ತೊಂಡು ಮಸ್ತ್ ಜನಕ್ಲೆ ನಂಬುವೆ ವರ್ಕ್ನು ಸೊ ವರ್ಕ್ ರಿಲೇಟೆಡ್ ಅದಾ ಗುಡ್ ಗುಡ್ ಓಕೆ ಇತ್ತದ ಪಂಡ ಇರಗ ಒಂಜಿ ಮೂಜಿ ಸೂಪರ್ ಪವರ್ ಕೊರಂಡ ಈ ಇಡೀ ದೇಶದ ದಾದ ಚೇಂಜ್ ಮನ್ಪರ್ ಇಷ್ಟಪಡ್ಪಾರ ದೇಶನ ಚೇಂಜ್ ಅನ್ಪುಡ ದೇಶ ಚೇಂಜ್ ಮನ್ಪಡ್ಸಿ ದೇಶಡ್ ಒಂಜಿ ಈ ವಿಷಯ ಒರೇನ ಬಗ್ಗೆ ಬೊಕೊರೆ ಪಂದು ಕೊರ್ಪಿನ ಚೇಂಜ್ ಮನ್ಪೆ ಅಂತ ಇಡೀ ಮೈಂಡ್ ಸೆಟ್ ಅನ್ನಿ ಇದಂಚ ಬನ್ನ ಗೆದ್ದೋಡು ತೆಡ್ಡ ಈರ ಡ್ಯಾನ್ ಭಯಂಕರ ಆಲಂಜಿ ಮಂತಲ್ ಇಂಟರ್ವ್ಯೂ ಅಂಚ ಬನ್ನ ಅವಿನ್ ಚೇಂಜ್ ಮನ್ಪುಡು ಓಕೆ ಕರೆಕ್ಟ್ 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 ದಾಲೆತನ ಸೀದಾ ಬಂದ ಕೊಪ್ಪುಡು ಕರೆಕ್ಟ್ ಕರೆಕ್ಟ್ ಅಂಚೆತ್ತನ ಓಲ ಪ್ರಾಬ್ಲಮ್ ಆಪುಜಿ ಇಪ್ಪುಜಿಂದ ಪಿರೋಡ್ ಪಂಡ ಮಾತ್ರ ಅದೆ ಇತ್ತ ದಾಲ್ ಪಿರೋಡ್ ಪಂಡಲ್ಲ ಈ ರೆಂಡಗೇನ ಮಾತ್ರ ಪ್ರಾಬ್ಲಮ್ ಸರಿಯಾದ ಅಂದ್ರೆ ಪಂಡರೆ ಈ ರೆಂಗಿಂಚ ಪಂಡೇರದು ಬಂದಾಗ ಕರೆಕ್ಟ್ ആണ് ಇರ್ಬೋದು ಆ ಎಂಚ ಪಂಡೆಗೆ ಮಿಂಚ 4 ಜನಗೆ ಬೋನ್ 4 ಹೆಣ್ಮಗು ಹೆಣ್ಮರ್ದ 14 ಜನ ಒಂದೇ ಪೋನ್ ಒಂಜಾಂಡ ನನಂಜಿ ಚೇಂಜ್ ಅವು ಚೇಂಜ್ ಅಂತ ಮಾತ್ರ ಲಾಪು ನಾನು ರಡ್ ಬೊಕೋಲ ಚೇಂಜ್ ಮನ್ಪೊಡಂದೆ ಇಜ್ಜ ಜನಕ್ಲೆಗೆ ಬಂಗೋಪ್ಪೆರ ಬಲ್ಲಿ ಅವೊಂಜಿ ಚೇಂಜ್ ಅನ್ಪು ಏಪ ಉತ್ಸವ ನೀ ತೆಡ್ಡೇನ್ ಏಪ ಏವಣ್ಣಗ ಒನ್ ಯಾಲತ್ತ ಬಂಗೋಡಲ್ಲತ್ತ ಜನಕ್ಲೆಗೆ ಬಂಗೋಪೆರ ಜನಕ್ಲೆ ಬಣ್ಣ ಈ ಪಾಪದ ಗ್ಲೂಪೆರದೆ ಅಕ್ಲೆ ಮಸ್ತ್ ಬಂಗೋಪೆರ ಬಲ್ಲಿ ಈಸಿ ಅವಡು ಮಾತೈಕ್ಲ ಇತೆಂಚ ಬನ್ನಗ ಈ ದೇವಸ್ಥಾನ ಕಾಣಿಕೆ ಡಬ್ಬಿ ದಿಪ್ಪೆರದೆ ಕಾಣಿಕೆ ಡಬ್ಬಿ ಬೊಕ ಓಲ್ಲ ಓರಿ ಎಂಕ್ಲ ಎಡೆ ದೇವಸ್ಥಾನ ಓರೇನೈಟ್ ಈ ಒಂಜೊಂಜಿ ದೇವಸ್ಥಾನ ಚರ್ಚ್ ಅಂಚವರ ಡಬ್ಬಿ ಅಲ್ಲ ಕಾಸು ಪಾಡ್ರ ದುಪ್ಪುಂಡು ಅವ ದೇವಸ್ಥಾನ ದಿಯರವಲ್ಲಿ ಒಬ್ರು ಹಾಸ್ಪಿಟಲ್ ದಿಯೋಡು ಭೂಮಿಗೆ ಆಂಡ ಅದೇ ಬನ್ನಾಗ ಎಂಕ್ಲೆ ಗೊತ್ತುನ ಇದು ಕರೆಕ್ಟ್ ಮಾರೆ ಅವು ಆ ಸೌಲು ಬೋಪಿನ ಹಾಸ್ಪಿಟಲ್ ಇತ್ತನ ಅವು ಸೇವಿಂಗ್ ಹಾಸ್ಪಿಟಲ್ ಗಿಲ್ಲ ಅಂಡೆ ತುಲೆ ತುಲೆ ನೆನ್ ಇರಾಂಡ್ಲ ತೊಯ್ನಕ್ಲು ಆಕ್ಚುಲಿ ತುಲೆ ಎಡ್ಡೆಂಡು ಕುಡಂಜಿ ಸೇವಿಂಗ್ಸ್ ಕುಡಂಜಿ ಎಂಜಿನ ಅವ ಐರ್ದೆ ಮಾಡ್ತಾ ಎಂಜ ಓನ್ ರಡ್ಡ ಐನತ ಒಂಜಿ ಯೋಚನೆ ಅನ್ಪ ಕ್ರಿಯೇಟಿವ್ ಇತ್ತನೆ ರಡ್ನೆತ್ತ ಜೆಪಿನ ಗೊತ್ತಣ್ಣ ಇಕ್ಕಣ ನಾಟಕ ಪಾಡಿರ್ತುಲೆ ಹೆಂಗ್ ಗೊತ್ತಜಿ ರೋಡ್ಚವನು ಇರೋದು ನಾನು ಒಂಜಿ ಓಕೆ ಮಲ್ಲೇಜಿ ರಡ್ಡ್ ಎಡ್ಡೆ ಉಂಡು ಆಕ್ಚುಲಿ ಅವ್ರ ಫಸ್ಟ್ ಸೆಕೆಂಡ್ ಅರ್ಲ ಫಸ್ಟ್ದಲ್ಲಿ ಎಡ್ಡೆ ಉಂಡು ಮೈಂಡ್ ಸೆಟ್ ಚೇಂಜ್ ಆವಡ್ ಜನತ ಬೊಕ್ಕ ನೆಕ್ಸ್ಟ್ ಹಾಸ್ಪಿಟಲ್ ದೀಪ್ ನಾವು ಓಕೆ ಇತ್ತೆ ಇರೋ ಇನ್ಸ್ಟಾಗ್ರಾಮ್ ಉಡ್ಪುರ ಎಂಕುಲು ತೂವೊಂದು ಉಪ್ಪು ಒಂಜಿ ಮೂವಿ ಬತ್ನೆ ಐಕ್ ರಿಲೇಟೆಡ್ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಮಂತದ ಒಂಜಿ ಪ್ರಮೋಷನ್ ವಿಡಿಯೋ ಬತ್ತಾಂಡ್ ಏರ್ ಮನ್ಪೇರಿ ಈ ಪ್ರಮೋಷನ್ ವಿಡಿಯೋದ ಸ್ಕ್ರಿಪ್ಟ್ ಕನ್ಲೆ ಫಸ್ಟ್ ಫಸ್ಟ್ ಇಯರ್ಲ ಪಣೊಂದು ಇತ್ತಿದ್ದೀರಿ ಯಾನ್ ಫಸ್ಟ್ ಈ ಮಲಯಾಳದ ಪೂರ ತೋಂದಿತ್ತ ಕಾನ್ಸೆಪ್ಟ್ ಮೆಲ್ಲ ಇರೋದು ಕಾಪಿ ಹಾಕೊಂಡಿತ್ತು ಫಸ್ಟ್ ತೂಪಿನಿ ಮುಳ್ಳೊಂಡು ಇತ್ತೆಂಚಿನ ಮಣ್ಣಾಗ ಅವು ತೂಂಡಲ ಜನಕ್ಲೆ ಗೊತ್ತಾವು ಏನು ಬೈದಿನ ತಮಾರು ಆಯ್ತು ಅಂತಿನ ಅಂಚ ಪಣೊಂದು ಇತ್ತೆ ಅಪ್ಪ ಹೆಂಗ್ ಗೊತ್ತಿತ್ತಿ ಜನಕ್ಲು ಈತ್ ಅಪ್ಡೇಟ್ ಆಗ್ತಿರ್ ತೂಪೇರು ಮಾರ ತೂಪೇರು ಅಂತ ಐದು ಬಗ್ಗೆ ಹೆಂಗಳು ಸ್ವಂತನೇ ಮನ್ಪೇರ ಶುರು ಅಂತ ಹೆಂಗಳೆಲ್ಲ ಕಂಟೆಂಟ್ ಇತ್ತನ ನಮ್ಮ ದಯ ಮನ್ಪೇರವಲ್ಲಿ ಐದು ಹೆಂಗಳು ಸ್ವಂತ ಮಂತಂದು ಒಳ್ಳೆತ್ತೆ ಐದಕ್ಕ ಮುರಣೆಂಜಿ ಸೂಫ್ರಮ್ ಸೋಗೊಂಜಿ ಮಂತ ಮಂದ ದಾಲ ಮಂತಿವಕ್ಕ ಒಂಜಿ ದಾಲ ರೀಚ್ ಆವಡು ದಿನ ಮನ್ ಬೂಜಿಂದ ಅಂಚ ಮಂತಿವಕ್ಕ ರೀಚ್ ಆವಡು ಒಂಜಿ ಮಂತಿವಕ್ಕ ಕಂಟೆಂಟ್ ತೂದು ಬಾಕಿ ಸಿನಿಮಾದಕ್ಲಿ ಇತ್ತೆ ಪಂಡೇರು ಮನ್ಪುಲಿ ಎಂಗ್ಲಿಗೋಸ್ಕರ ಸೊ ಈರೆ ಸ್ಕ್ರಿಪ್ಟ್ ಪೂರ ನಮ್ಮನೆ ಫ್ರೆಂಡ್ಸ್ ಪೂರ ಸೇರ್ದು ಓಕೆ ಇರ್ನ ಫೇವರೇಟ್ ಯೂಟ್ಯೂಬ್ ಚಾನಲ್ ಅವು ಯೂಟ್ಯೂಬ್ ಚಾನಲ್ ಒಂದಿಜ್ಜಿ ಪಣೊಂಜಿ ಫಾಲೋ ಮನ್ಪನೆ ಓಕೆ ಅನಿ ಮೊಕ್ಲೆನ ಒಂಜಿ ಕಂಟೆಂಟ್ ಫಾಲೋ ಮನ್ಪೆ ಮಾರ ತೂತಿನಿ ಜನ್ ನಮಗ್ ನಾವೇ ಬ್ರ್ಯಾಂಡ್ ಅಂಚ ಆ ಒಂಜಿ ಲೆವೆಲ್ ಅಂಚ ಇತ್ತ ತೂಂಡ ಲವ್ ಯದ ಇರ್ಪಿನಿ ಪಂಡ ಎಡ್ಡೆ ಕಂಟೆಂಟ್ ಬತ್ತನಂಚ ತೂಲಿಂದ ಒಂದು ಎಡ್ಡೆ ಕಂಟೆಂಟ್ ಇತ್ತ ಯೂಟ್ಯೂಬ್ ದೆಪ್ಪುನಾಗ ಅವದು ಸುರು ಆಯ್ ಎಂಗಳೆಲ್ಲದ ಪುಚ್ಚ ಮೂಲು ಉಂಡು ಅವು ಉಂಡು ಮುಲ್ಪಡ ಸುರು ಏನ ಅಗಲ ರೋಡ್ ಉಂಡು ಜರ ಹೋಯ್ರು ಅಕ್ಲ ಇಲ್ಲದ ದಿನಚರಿ ಅದು ಆತ ನಮಗೆ ಪುರ್ಸೋತುಲಿ ಇಜ್ಜಿ ಇಲ್ಲದ ನಮ್ಮ ಇಲ್ಲದನ್ನ ತುಯ್ಯ ನಮಗೆ ಆತ ಪುರ್ಸೋತಿಜ್ಜಿ ಅಕ್ಲ ಇಲ್ಲದ ಇಲ್ಲೇರ್ದು ಬತ್ತಿ ನಾವು ಪೂರದ ಆತ ಪುರ್ಸಿದ್ದೆ ಎಡ್ಡೆ ಕಂಟೆಂಟ್ ಬಂದಾಗ ಟಕ್ಕದು ಆಯ್ತು ಎನ್ನ ಯೂಟ್ಯೂಬ್ ಹಿಡಿದು ಸರ್ಚ್ ಬಂದು ನಿಪುಣ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಓಲ್ಡ್ ಡ್ರಾಮಾ ಅಂಚನೆ ಉಪ್ಪು ಜಾಸ್ತಿ ಯೂಟ್ಯೂಬ್ ಉಡು ಇವಾಗ ಕಾಮಿಡಿ ಇಂಚ ಜಾಸ್ತಿ ಮಲಯಾಳಂ ದಂಚಿ ಮಾಲ್ನ ಅಂಚೆ ಅಂಚೆ ಮಲಯಾಳಂ ದನೆ ಅಂತ ಅದನ್ನ ತಗೊಂಡು ಅಪ್ಪಂಡ ಓಕೆ ಇಷ್ಟದ ಇರಗ ಇಷ್ಟ ಇಜ್ಜನ ಯೂಟ್ಯೂಬ್ ಚಾನಲ್ ಪಂಡವು ಇಷ್ಟದೇನು ಪೂರ ಎಲ್ಲ ಪನ್ಪುರಿ ಇಷ್ಟ ಇಜ್ಜನ ಎಲ್ಲ ಪನ್ನೋಡ ತಾನು ಇಷ್ಟ ಅವ ಯೂಟ್ಯೂಬ್ ಚಾನಲ್ ತೂಜನ ಇಷ್ಟ ಅಫಿನಿ ಇಜ್ಜತೆ ಗುಡ್ ಎನ್ನ ನಾನು ಯೂಟ್ಯೂಬ್ ಚಾನಲ್ ಇಷ್ಟ ನಿಡ ಚಾನಲ್ ಇಜ್ಜನ ಪಂಡರ ಇಷ್ಟ ಐಜಿನ ಎಂಗೆ ಎಂಗೆ ನನ್ನ ಖುಷಿ ಆಗ್ತದ ಎನ್ನ ಯೂಟ್ಯೂಬ್ ಚಾನಲ್ ಸೇಫ್ ಅದ ಪೂರ ಇರು ಪ್ರೆಸೆಂಟೆಡ್ ಇತ್ತಿದಾದ ಪೂರ ವರ್ಕ್ ಮಂತಂದುಲ್ಲಾರ ನೆಟ್ ಎಂಚ್ ಪಂಡ ಇರ್ನ ಡೈಲಿ ರೂಟೀನ್ ಪಂಡ ಇರ್ ಕಾಂಡಲಕ್ಕದು ಬಯ್ಯ ನೈಟ್ ಇರ್ ಜಪ್ನಾಗ ಏತ್ ಪೊರ್ತಾಪ್ನ ಗೊತ್ತುಜಿದ ಪಂಡ ಶೂಟ್ ಅವು ಇಂದು ಪೂರ ಇತ್ತಿನ ತಾತ್ರ ಸೊ ಏತ್ ಪೊರ್ತಾಪ್ನು ಬೊಕ್ಕ ಇರ್ನೈತೆ ಡೈಲಿ ಇರ್
ದಾದಪುರ ಇತ್ತೆ ಬೇತೆ ಮೂವಿದ ಶೂಟಿಂಗ್ ಉಳ್ಳರ ಅತ್ ನಮ್ಮ ನಾಟಕದ ಉಳ್ಳರ ಇಂಚಿತ್ನ ವಿಷಯ ಸೊ ಇರ್ನೊಂಜಿ ರೂಟೀನ್ ನಮ್ಮ ಚನಕ್ಲಿಕ್ ಸುರು ದುಂಬಾನ ಬೇಗ ಲಕೊಂದಿತ್ತ ಅವ ಎಂಚ ಬನ್ನಾಗ ಅಪಗ ಡ್ರಾಮಾದ ಬರ ಸೀಸನ್ ಇತ್ತು ಇತ್ತೆ ಎಂಚ ಬನ್ನ ಡ್ರಾಮಾ ಇಲ್ಲಡ ಬನ್ನ 3 ಗಂಟೆ ಆಪುಂಡು 3 ಗಂಟೆ ಅಂದ ಕಾಣ ಲಕ್ಕಣ 10 ಗಂಟೆ ಆಪುಂಡೆ ಜಾಸ್ತಿ ಮೊಲ್ಲೊಟ್ಟೆ ಬೇಗ ಬನ್ನಾಗ ವರಂಬರ್ ಬೊಕ ಅಂಚಲ ಇಂಪಾರ್ಟೆಂಟ್ ಫೈರ್ ಎತ್ತನ ಎಲ್ರಮ್ದಿಂದ ಕರೆಕ್ಟ್ ಲಕ್ಕ ಅಲ್ಪ ಸ್ಟಾರ್ಟ್ ಆಪಿನ ವರ್ಕ್ ಎಂಚ ಬನ್ನಾಗ ಅವರ ಸ್ಕ್ರಿಪ್ಟ್ಗಳ ಗುಲ್ದ ಎಂಗುಳಿತ ಕೆಲವು ಮೂವಿಗಳ ಸ್ಕ್ರಿಪ್ಟ್ ಗುಲ್ದ ಹೋಲ್ಪುದರ ಮೆನ್ಷನ್ ಆತಿಜಿ ಒಂಜಿ ಬೊಕ ಕೆಲವು ಬೈದಿನ ಸಿನಿಮಾದ ಆರ್ಟ್ ಮಂತದ ಆರ್ಟ್ ಡೈರೆಕ್ಟರ್ ದಾದನ ಪ್ರಾಪರ್ಟಿ ಕಲ್ಜಿಗ ಮೂವಿ ಬೆತ್ತನ ಅರ್ಜುನನ ಐಕೋರ ಇಡೀ ಪ್ರಾಪರ್ಟಿ ನಮ್ಮನೆ ಮಂತ್ ಕಡಪಾತೀನಿ ಅವು ಏರಿಯಾಗ್ಲ ಗೊತ್ತುಜಿ ಬಟ್ ಈತ್ನೇಟ ಬಟ್ ಬೈದಿಂದ ಸಿನಿಮಾ ಆತನ ಪ್ರಾಪರ್ಟಿ ಯಾನೇ ಮಂದಿ ಎನ್ನ ಇಲ್ಲಡೆ ಮಂದಿದ್ದೀನಿ ಒಂಜಿ ಕಲ್ಜಿಗ 5 ಬೊಕ್ಕ ಆರಾಟದಲ್ಲ ಇರು ಆಕ್ಚುಲಿ ಆಕ್ಲ ಮಂದ ರೈಟ್ ದಲ್ಲ ಪ್ರಾಪರ್ಟಿ ವರ್ಕ್ ಮಂತದ ಐಟ್ ಆಕ್ಟರ್ ಆಗಲಿ ಬಟ್ ಅವ ಎಂಚ ಬನ್ನಾಗ ಯಾನ್ ಇಂಪಾರ್ಟೆಂಟ್ ಇಂಗ ಅರ್ಜೆಂಟ್ ಬೋರ್ಡ್ ಮಾರಿ ಏರ್ಲ ಮಂತೊಂದು ಇಜ್ಜೇರಿ ಕೊರುಲಿಯ ಬನ್ನಾಗ ಆ ವರ್ಕ್ ಮಂತ ಇಜ್ಜ ನಾನು ವಯಸ್ಸು ಇಂದ ಬನ್ನಾಗ ಏನು ಡಿಸೈನ್ ದ ವರ್ಕ್ ಉಳ್ಳೆ ಇಡೀ ಇಲ್ಲದ ಕಾಂಟ್ರಾಕ್ಟ್ ವಯಸ್ಸು ಒಂದುಲ್ಲೆ ಇವೆಂಟ್ ಡ್ರಾಮಾ ಎಂಟು ಬಲೆ ತೆಲಿಪಾಲಿ ಇವತ್ತು ಇಂಚ ಲೆತ್ತನ ನಿಕುಲು ಚೂರ್ಲ ಆಗಿರ ಮಂಗ ಇಲ್ಲದಲ್ಲ ತೂಡು ಸಮಸ್ಯೆ ಅಡೆಗೆ ನೆಗರೆ ಪರ್ಚಿ ಒಂಜೇಕ ಮಾತ್ರ ಫ್ರೀ ಇತ್ತನ ಮಂತ್ ಕೊರಲಿ ಇದ ಜೈ ಮೂವಿಗಳು ಆಲ್ಮೋಸ್ಟ್ ಜೈಲ ರೂಪೇಶ್ವರ ಜೈ ಮೂವಿ ಪ್ರಾಪರ್ಟಿ ನಮ್ಮನೆ ಮಂತಿದ್ದೀನಿ ಇದೈತೆ ಸೌರಾಜ್ ಕಲ್ಲಡ್ಕಾರ ಆರ್ಟ್ ಅರೆಗೆ ಮಂತ್ ಕೊಡ್ತೀನಿ ನಮ್ಮನೆ ಕೆಲ ವರ್ಕ್ ಅಲ್ಪ ಆಫೀಸ್ ಹುಡುಗರು ಮಂತಿದ್ದೀನಿ 5 ಒಕ್ಕ ಜಾಸ್ತಿ ಎಂಚ ಬಣ್ಣಗೆ ಕನಿಕಾರ ಬಣ್ಣಗೆ ಏರ್ಲಂಜಿ ದಾಲ ಮಂತೊಂದುಲ್ಲೇರು ಬಣ್ಣಗೆ ಎಂಕೊಂಜ ಅಧಿಕ ಪ್ರಸಂಗ ಅಂತ ಬಣ್ಣುಲಿ ಅವಂಜಿ ಇದ ನಮಗೊಂಜಿ ಗೊತ್ತು ಮಾಡ್ತದೆ ಕಂಟೆಂಟ್ ಇಂಚ ಮನ್ಪುಲಿ ಎಡ್ಡೆ ಮನ್ಪುಲಿ ಅವೇ ನಕಲು ಕರೆಕ್ಟ್ ಒಂಜಿ ಸ್ಕ್ರಿಪ್ಟ್ ಮಂತಿತ್ತು ನಮ್ಮನೆ ಫೋನ್ ಮಂತದ ಅವ ಇಂಚ ಮನ್ಪುಲಿ ಎಡ್ಡೆ ರೀಚ್ ಹಾಕೊಂಡಿರಿ ಈಗ ಕೆಲವರು ದೆತೊನ್ನೆಗಳು ಪಾಸ್ ಆಗ್ತಿರಿ ದೆತೊನ್ನೆ ಎಂಕ್ಲು ರೆಡಿ ಮಾಡ್ದು ಬರ್ತೆ ಮಲ್ಲ ಜಯ ಅನ್ಬರ್ ಅಂಚ ಬರ ಆತನ ಅವು ಶೂಟೇ ಆತಿ ಜನ ಗೊತ್ತುಜಿ ಇವಾಗ ಪನ್ನೆಗಳ ಆತ್ ಮಂತಿರ್ ಬಾಪ ಬಕ ಎಂಕ್ಲು ನಮಕ್ ಎನ್ನ ಪುದಾರ್ ಬರಲಿ ಅವು ಬರಲಿ ಅವು ಬರ ಮನ್ಪುಲೆ ನಿಕ್ಲೆ ಬೆಟರ್ ಮನ್ಪುಲೆ ಅಂಚ ಆನಂದಿಪ್ಪ ಅವು ಒಂಜಿ ವರ್ಕ್ ಡುಪ್ಪ ఒక ఆల్మోస్ట్ కాలేజీకి బర డైరెక్షన్ కొర్ರೆ ఫోన్ ఇత్త అవును బర ఫన్ ఇద మంగళ కాలేజ్ వాడు నీర్ మార్గదా దాదే గింజ బీది ನಾಟಕ ಅಂಚನ ಅತ್ತದ ವಿಷಯ ಅತ್ತು ಈ ಕಾಲೇಜ್ ಪುರ ಜೋಕ್ಲಿಗ್ ಬೀದಿ ನಾಟಕ ಮನ್ಬೆ ಡೈರೆಕ್ಷನ್ ಮಲ್ಲಕಲು ಅಂಚ ಯಾನ್ ಅಂಚಕೇನಿ ಬೀದಿ ನಾಟಕ ಅಕ್ಲೆ ಗಿಂಚ ಬನ್ನಗ ಈ ಕಾಲೇಜ್ ಸಂಬಂಧ ಒಟ್ಟು ಎಂಜಿನಿಯರ್ ಪ್ರೋಗ್ರಾಮ್ ಪುಂಡ ಅಪಗ ನಮ್ಮ ಒಂಜೆಂಜಿನ ಕಂಟೆಂಟ್ ಕೊಡ್ತ ಡೈರೆಕ್ಷನ್ ಗಾತ್ ಅವಳ ಗರ್ಲ್ಸ್ ನಕಲು ಪುನವಳು ಗೋರ ಅಕ್ಲೆ ನೀರು ದನ್ಕೆ ಬೇಜರನ್ ಪನ ಮಂಗಲ ಕಾಲೇಜ್ ಬನ್ನ ಅಪಗ ತೆಮ್ಮಾರ್ ಪುನ ಡಾಕ್ಟರ್ ನಕಲಾತಿ ಅಂಚ ಅತ ನಮಗಲ್ ದಾಲ ಮನ್ಪರ ಬಜಿ ಇಂಡಕ್ಷನ್ ಪ್ರೋಗ್ರಾಮ್ ವೈದ್ಯತೆ ಕೊರೋನಾ ಬಕಲಾಗ ಅವಳ ಡೈರೆಕ್ಷನ್ ಅವಲಂಜಿ ಮಂತ್ ಬತ್ತೆ ಅಪಗ ಭೋಜನ ನಮಗಲ್ ತಿಕ್ಕಿರ್ತಾರೆ ಭೋಜರಾಜ್ ವಾಮಂಜೂರ್ನ ಪಂಡ ಎಂಕ್ಲ ಆರಗ ಟೀಮ್ಗಳ ಫೈಟ್ ಇತ್ತು ಅರ್ನಂಜಿ ಟೀಮ್ ಬೇತೆ ನಮ್ಮೊಂಜಿ ಟೀಮ್ ಬೇತೆ ನಮ್ಮ ಡೈರೆಕ್ಷನ್ ಒಂದಿತ್ತ ಕಾನ್ಸೆಪ್ಟ್ ಇತ್ತು ಮಂತ್ ಅವಳು ಕೊರೊಂದಿತ್ತ ಐದು ಬಗ್ಗೆ ಅಲೋಶಿಯಸ್ ಕಾಲೇಜಿಗೆ ಡೈರೆಕ್ಷನ್ ಬಂದಿತ್ತ ನೆಗ್ದಿತ್ತಲ್ಲ ಒಂದು ಅಡೆಗ್ಲ ಬಂದಿತ್ತ ಬಟ್ ಓಲ ಫಂಡ್ ಪೂಜಾ ಅಂತ ಆತ ಇದಕ್ಕೆ ಏನಾಗ ಫಂಡ್ ಉಂಟಲ್ಲ ಬಿಲ್ಡಪ್ ಅಂಚ ಅವೇ ಇಂಚ ದಿನಚರ್ಯ ಒಂದು ಪುಣ ಬಗ್ಗೆ ಎನ್ನ ಬೇಲದಡೆ ಬೊಪ್ಪೆ ಬೇಲದ ವರ್ಕ್ ಇತ್ತಿನ ಯಾನೇ ಮನ್ಪುವೆ ಆಕ್ಚುಲಿ ಎಂಕ್ಲೆಗ್ ಉತ್ಸವ್ ವಾಮಂಜೂರ್ ಪನ್ನಗ ದಾದ ಎಂಕ್ ದಾದ ಫೀಲ್ ಆಪನ್ ಮಂಡ ಕಾಮಿಡಿ ಮನ್ಪುವರು ಇರ್ನಾತಿಗಿಪ್ಪುವರು ಇಂಚ ಆಪನ್ ಬಟ್ ಈರೊಂದು ಜೀತ್ ಪೂರ ವರ್ಕ್ ಮಂತಂದುಲ್ಲರ್ ಪನ್ನವೇ ನಮಕ್ ಗೊತ್ತು ಇತ್ತೆ ಹೊರ ಉಂಟು ಬಣ್ಣ ಗ್ಯಾನ್ ಇತ್ತೆ ಇತ್ತೆ ಮುರಣಿ ಮುಂಟಲ್ಲ ಮಂದೆ ಇತ್ತೆ ನೆತ್ತರಿಗೆ ಸಿನಿಮಾ ಅದು ಸೂ ಫ್ರಮ್ ಸೋ ಅದ್ರ ಕೆಲವು ತೋಂದು ಪುರದ ನೆಟ್ಟು ಬರ ಒಳ್ಳೆ ನಾನು ಬೇಲೆ ಅನ್ಪುಣಗಳು ವರ ತೂಪೇರು ಇಂಚು ಅತ್ತ ಒಂದು ಸಿದು ತೂಪೇರು ಮನೆ ಎಂಗ್ಲ ಅಂಚ ಪೂಜಿ ಬಜ್ಜಿ ನೆಟ್ ಡ್ರೆಸ್ ಡೈಟ್ ನೆಟ್ಟು ಯಾನ್ ಓಲ್ಲ ನಾಚಿಗೆ ಪೂಜಿ ಯಾನ್ ಐಟೆ ಅಂಗಡಿಗಳ ಹೋಪೆ ಅವು ಒಣಸಲ ಒಂದು ಹೋಟೆಲ್ ಹೋದ್ ಯಾನ್ ಓಲ್ಲ ನಾಚಿಗೆ ಬಂದಿಜ್ಜಿ ಬೆನ್ಪಿನೇಶ ಎನ್ನದು ಸ್ವಂತ ವೇಳೆ ನಾಚಿಗೆ 4 ಜನ ಬೇಲೆ ತಗೊಳ್ಳೇರು ಇಂಚ ನಮ್ಮೊಟ್ಟಿಗೆ ಇತ್ತದ್ದು ನಮ್ಮ ಫ್ರೆಂಡ್ಸ್ ನಕ್ಲಿ ಪುಣ ನಮ್ಮ ಎಂಜ ಅವನಿ ಮುಲಾಜ್ಪುರ ತೂಪೇರು ತೂದು ಬೇನೆನಾ ಅಕಲೇರು ಆದ್ರ ಅತ್ತಿ ಆರಿದು ನೆಕ್ಕೋಡೆ ಅಂಚ ಪಾತಿರು ಕೇಂದನು ನಮಗ ಒಲ ಕೇಂದನು ಒಲ ನಡತೊಂದು ಒಂದು ರೋಡ್ ಒಣಸು ಹೋಟೆಲ್ ಕೈತಲ್ಲ ಅಂದ ನಾನು ಬೈಕ್ ಟಿ ವರ್ ನೋಡಿರು ತೂಪೇರು ಮಿರರ್ ಅಂದ ಅಂಚಿನವರ ಹಾಕೊಂಡು ಅಂಚನೆ ಆಲ್ಮೋಸ್ಟ್ ಆತನು ಕೆಲವರು ಗುರ್ತದಿಕ್ಕದ ಬತ್ತದ ಪಾತಿರ್ದೆ ವಿಶ್ವ ಪಾತಿರ್ದರಪ್ಪ ಇದನ್ನಿಟ್ಟು ನಂದುವೆ ಬೇಲೆ ಅಂದ ಕೆಲವರು ಉಂಟು ಅವಲಿ ರೆಡ್ ಡಿಸೈನ್ ವರ್ಕ್ ವಿಷಯ
ನಾಚಿಗೆ ನಾಚಿಗೆ ಹೆಜ್ಜೆಯಿಂದ ಬೊಕ್ಕ ಬೇತದ ಅದ ಇರ್ನ ಬರ್ಕೊಂಡು ಬೇತ ನಾವು ಅದು ಹೊಸ ಮೂವಿದ ಶೂಟಿಂಗ್ ಇಂದ ದಂಡ್ಲ ಮಂತೊಂದುಲ್ಲಾರ ಅಂದ್ ಇತ್ತ ಒಂಜಿ ಸೂಪ್ರಂಸು ಅದಕ್ಕೆ ನೆತ್ತರಕೆರೆ ಅದಕ್ಕೆ ಕಟ್ಟೆ ಮಾರು ಕಟ್ಟೆ ಮಾರದ ಕಟ್ಟೆ ಮಾರಿತ ನಾವು ಸೆಪ್ಟೆಂಬರ್ ಬ್ಯಾಕ್ ಟು ಬ್ಯಾಕ್ ಒಂಜಿ ಬರ್ರೆಗುಲರ್ ಮಾತ್ರ ಆನ್ ಸ್ಕ್ರೀನ್ ಒಂಜಿ ಅಲ್ಲ ಎಲ್ಲಿ ರೋಲ್ಡ್ ಎಲ್ಲೇ ತೂತ ಹಿಂಗ ಇತ್ತೆ ಆರಾಟಡು ಇರ್ನ ಫುಲ್ ಮೀಸೆ ಪುರ ದೆಪ್ಪದಿತ್ತಿರತ ಅವತ್ತೆ ಎಂಚಾದಿತ್ತು ದೆಪ್ಪಣ ಕೆಲವು ಆನುಲಿಗೆ ಎಸ್ಪೆಷಲಿ ಬಿಯರ್ಡ್ ಮಿತ್ ಮಸ್ತ್ ಉಪ್ಪುಣದ ಅಕ್ಲು ದೆತ್ತಿ ಪೆಟ್ಟುಗೆ ಒಂಥರ ಬೇತಲೆಕ್ಕ ತೋಜ್ವೇರು ಸೊ ಇರೆಗ ಫುಲ್ ಬಿಯರ್ಡ್ ದೆಪ್ಪುನ ಗಿರೆಗೆ ಎಂಚ ಫೀಲ್ ಆಂಡಂದು ಫುಲ್ ಶೇವ್ಡ್ ಇತ್ತರತ ಫಸ್ಟ್ ನಾನು ಪೊರ್ಲೊಂದು ಇತ್ತಿಜಿ ಬಿಯರ್ಡ್ ಉಪ್ಪುನಾಗಲ್ಲ ಇಂದೈತೆ ಯಾನು ಇಜ್ಜಿಜ್ಜಿ ಪೊರ್ಲಿತ್ತರ ಅನ್ಪನೋಡ ಇಜ್ಜಿಜ್ಜಿನ್ ಪನೋಡ ಇತ್ತರ ನಲ್ಲೆ ಇದನ್ನು ಬೇಜಾರ ಪೊರ್ಲಿತ್ತರ ಫಸ್ಟ್ ಬಿಯರ್ಡ್ ದೆತ್ತಿ ಬೊಕ್ಕ ಅಂತೂ ಒಬ್ಬ ಎಂಕೆ ಅನ್ವರಿ ಅದು ಮಾರು ಐಟ್ಲ ಬಾಯಿ ಬಿತ್ತೆ ಕನ್ನಡ ಹಿಡಿದು ಬಾರಿ ಪೊರ್ಲು ತೋಜಿನಿತ್ತ ಅವಾಗ ಅಂಜಿ ಅವ ಕೆಲವರಿಗೆ BTS ಬರ್ತದೆ BTS ಕಡೆ ಆಗ್ತದೆ ಫುಲ್ ಮೀಸ ಬರ್ತದೆ ಇಲ್ಲ BTS ದಲೆ ಕೊಂಚ ಇರೆಗು ಪುದರ್ದಿಂಡಿ ಇರೆಂಚದಿ ಒನ್ವರು ಬಲ್ಲೆ ಉತ್ಸವ್ ಉಂಡು ಎಂಚದಿ ಒಲಿ ಮುಷಿಮಾ ಅಂಚದಿ ಮುಷಿಮಾ ಅವಳು ಕನ್ನಡ ಹಿಡಿದವನಾಗ ಪೊರ್ಲು ನಾಡು ಓಕೆ ಎನ್ನೆಲ್ಲದ ಕನ್ನಡಿ ಬತ್ತ ತೂನಗೆ ಹೆಂಗ್ ಕಾಣುವರು ಅಕಲ ಕನ್ನಡಿ ಸರಿ ಇಜ್ಜ ಎನ್ನ ಕನ್ನಡಿ ಸರಿ ಇಜ್ಜ ಅದೇನು ಮೋಡನ ಸರಿ ಇಜ್ಜ ಅಡ ಮಂತೇನೆ ಸೆಲೂನು ಓಣಗ ಅವಳು ಭಯಂಕರ ಅವಳು ಉಂಟು ದುಪ್ಪುನು ಇಂಚ ಭಯಂಕರ ಅವ್ರು ದಾದನ ಐದು ದೆತ್ತೆ ಮೀಸ ಕ್ಯಾರೆಕ್ಟರ್ ಅಂಚಂದ ಇತ್ತನು ಅವಳೊಂದು ಎಡ್ಡೆ ಕ್ಯಾರೆಕ್ಟರ್ ಅಂದ್ರೆ ಅವನಾಗ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಆಯ್ತು ಹೀರೋ ನಮ್ಮ ರಂಜನ್ ಅರ್ನೊಟ್ಟಿಗೆ ಒಂದು ಕ್ಯಾರೆಕ್ಟರ್ ತೆಗೆದಿತ್ತಂದ್ರೆ ಕ್ಯಾರೆಕ್ಟರ್ ನಮ್ಮ ಎಂಚ ಡೈರೆಕ್ಟರ್ ಎಂಚ ಮಂತರು ಅಂಚನೆ ಮಂತದ ನಮ್ಮಕ ಅವಳು ಪಂದು ಬರ್ಲಿಕ್ಕೆ ಇಂಚ ಮಂತಾರೆ ಡೈರೆಕ್ಟರ್ ಅದೊಂದು ಅರ್ನ ಟೇಸ್ಟ್ ಅದೊಂದು ಐಕ್ ನಮ್ಮ ಕೊಡ್ತ ಅವನೊಂದು ಸಿನಿಮಾ ಒಂಜ ಅಂಡು ಇತ್ತಲ್ಲ ಅಲ್ಪ ಬ್ಯಾಂಗ್ಳೂರ್ ಬರೈತೆ ಆಯ್ತು ನನ್ನ ಒಂದುಂಡು ಐಟಮ್ ಶೋ ಪುರ ಒಂಜಿ ಎಡ್ಡೆ ರೀತಿ ಬೈದ ಈ ರೀತಿ ಅಲ್ಪ ಐಟ್ ಪುರ ಕೆಲವೊಂಜಿ ಒಂಚೂರು ಪೆದ್ದಲೆಕ ಪುರ ಮಂತೊಂತಾರತ ಇರೋ ಮಂತೊಂದು ಪುನಗಿರೆಗೆ ಆದಿತ್ತು ನಂದು ಕ್ಲಿಕ್ ಆವು ಒಂದಿರೆಗೆ ಒಂಜಿ ಫೀಲ್ ಇತ್ತು ಮನಸ್ಸಿಡು ಜಾನ್ ಐಟ್ ಕೆಲವೆಂಚ ಪನ್ನಾಗ ಕೆಲವು ಕ್ಯಾರೆಕ್ಟರ್ ಪಂಡ ಆ ಡೈಲಾಗ್ ಇಂಚೆ ಇತ್ತಂದ್ರೆ ಹೆಂಗೆ ಅದಾದ ಫಸ್ಟ್ ಪಂಡ ವರ್ಕ್ ಶಾಪ್ ಬರ್ದು ಇಂಚೆ ಪಂತ ನಂಗೆ ಅರ್ಥ ಆಯ್ತು ಪಂಡ 5 ಕೆಂಚ ಬಣ್ಣ ಹೆಂಗ ಕೆಲವು ಓಕೆ ಅಂದ ಒಂದಿತ್ತು ಬಟ್ ನಮ್ಮ ಡೈರೆಕ್ಟರ್ ಬಂದಿವಾಗ ನಮ್ಮ ಪಂಡ್ರೆ ಸರ್ ಇಂಚ ಚೂಚೂರು ನಮ್ಮ ಗುರ್ತೆತ್ತಿನಗಳ್ದ ಇಂಚ ಪನಲಿ ಕೇನು ಇತ್ತೆ ಜೇಪೆನ್ ಪೂರ ನಮ್ಮ ಒಂಜಿ ಇದಾದವನ್ನಾಗ ಅವ ಇಂಚವನ್ನ ಜೇಪನ ಅವ ಇಂಚ ಅವನ ಅರ್ಥ ಮನ್ಬೇರು ಇಜ್ಜಿಜ ಅವ ಇಂಚೆನೆ ಅವನ ಅರ್ನ ಚೇಂಜ್ ಮನ್ಪೇರು ನಿಜ ಮನ್ಪೇರು ಅರ್ನ ಆಲೋಚನೆ ಮಂದಿದಿ ಉಪ್ಪೇರು ಕೆಲದೇಕ ನಮ್ಮ ಪನ್ನಾಗ ಒಕ್ಲಿಗೆ ఒక ಬೇಜಾರವ ಬರ್ಸಿ ನಮಕದಾದನ್ನು ಮನ್ಪೋಲಿ ನಮ್ಮ ಗುರ್ತದಾಕ್ಲಂಡ ಅಕಲ ಒಂದು ಇಂಚ ಅಂದು ಉಪ್ಪುಣದ ಇಂಚನೇ ಬರೋಡು ಹೆಂಕಂದು ಅಂಚನೆ ಕೊರ್ತ ಬಕ ಬಾಕಿ ದಕ್ಲೆ ಪನ್ಪ ಅವು ಇಂಚ ಇಂಚ ಬಕ ನೇತು ಸಿನಿಮಾ ಬುರ್ತಿನಲ್ಲ ಉಂಡು ಅವನಿಗೆ ಇತ್ತು ಸಿನಿಮಾ ಬನ್ನಾಗ ಅವ್ ಕ್ಯಾರೆಕ್ಟರ್ ಬನ್ನಾಗ ಈ ಕ್ಯಾರೆಕ್ಟರ್ ಮಂತಿ ಬೊಕ್ಕ ಸೇಮ್ ಕ್ಯಾರೆಕ್ಟರ್ ಬತ್ತನಂದ ಅತ್ತು ಒಂಜಿ ಒಂಜಿ ದಾದ ಬನ್ನಾಗ ಇತ್ತು ಹೆಂಚಿನ ಬನ್ನಾಗ ಹೆಂಗ್ ಯಾನ್ ತುಳು ಮೂವಿಡು ಇಟ್ಲೆ ಇಜ್ಜಿ ಆಲ್ಮೋಸ್ಟ್ ತುಳು ಮೂವಿಡು ಕಮ್ಮಿ ಫಸ್ಟ್ ರೂಪೇಶ್ ನನ್ನ ಗಂಜಲ್ ಅಂಚಿನ ಪುರ ಮನ್ಪುನಾಗ ಇದಕ್ಕ ಮಗನ ಮಹಿಷ ಇಂಕೋಲೇನ ಕ್ಯಾರೆಕ್ಟರ್ ಉದೇನ್ ಕೇರಳ ಇಜ್ಜೇರು ಇತ್ನೆಟಲ್ಲ ಇಜ್ಜೇರೆ ಏನ್ ಓಪನ್ ಅದನ್ಪೇನ್ ಕ್ಯಾರೆಕ್ಟರ್ ಇತ್ತು ಜನ ಪಂಡ ಎನ್ನ ಕ್ಯಾರೆಕ್ಟರ್ ಎಡ್ಡೆ ಮನ್ಪುನಾಗ್ಲೂ ಒಳ್ಳೆ ರಕ್ಲಾನೆ ಲೆಕ್ಕೋಡೆ ಯಾನು ಎನ್ನ ಕ್ಯಾರೆಕ್ಟರ್ ಜನ ಇಜ್ಜೇರು ಲೆತ್ತಿನ ಗುರ್ತಾಡು ಎಂಕಿರ್ನ ಗುರ್ತಾಂಡ ಅಲ್ಲಿ ಗುರ್ತ ಇಂಟರ್ವ್ಯೂ ಅಂದಲ್ಲ ಇದು ಬರ್ಪಾರ ಎಡ್ಡೆ ಅಂಚ ಇತ್ತ ಅಂಚ ಆತರ ಅಂದ್ ಗೊತ್ತಿಜಿ ಎಂಕ್ ಇತ್ತ ಸಿನಿಮಾಡ್ ಲೆಪ್ಪುನು ಮೇರು ಮನ್ಪೇರು ಬಂದು ಲೆಪ್ಪುನು ಅಂದ್ ಗೊತ್ತಿಜಿ ಬಟ್ ಕೆಲವರು ಸ್ಕ್ರಿಪ್ಟ್ ಬರನಾಗ ಈ ಕ್ಯಾರೆಕ್ಟರ್ ಮೇನೇ ಮನ್ಪುಡು ಈ ಗುರ್ತೊಪ್ಪು ಇಂಜಿನೊಪ್ಪು ಅವು ಬೇತನೆ ಅವು ಸ್ಕ್ರಿಪ್ಟ್ ಅದು ಈತ ಸೂಫ್ರಮ್ ಸೋಲ ಓಕೆ ಇರೇನ ಕ್ಯಾರೆಕ್ಟರ್ ದೀದ್ ಬರೆತೀನಿ ಸ್ಟೋರಿಯಿಂದ ಪಂಡ ದೀದಂದತ್ ಇತ ಸೂಫ್ರಮ್ ಸೋಗಿತ ನಮ್ಮ ಕತೆ 4 ಜನ ಆರ್ಟಿಸ್ಟ್ ಉಪ್ಪುನಾಗ ಎಂಕ್ ಖುಷಿ ಎಂದ ಬಣ್ಣಾಗ ಜೇಪೆನ್ ಈ ಕ್ಯಾರೆಕ್ಟರ್ ತೂದು ಈತ ಜನ ಆರ್ಟಿಸ್ಟ್ ಉಲ್ಲ ಅಲ್ಲಿ ಜನ ಬೇಜಾರ ಬುಜಿ ಮೇದಾದ ಬತ್ತೀನಿ ಮೇಲ್ನೆ ಪುಡ್ದೆ ಬಣ್ಣಾಗ ಅರ್ನ ಕ್ಯಾರೆಕ್ಟರ್ ಇಂಚೆತಿನ ಎಂಕ್ ಈ ಕ್ಯಾರೆಕ್ಟರ್ ಇಂಚನೆ ಬೋಡು ಇಂಚನೆ ಇಲ್ಲತದೆ ನಾನು ಲೆಪ್ಪುನ ಅಂಡ ಅವ ಹೆಮ್ಮೆ ವಿಷಯ ತರ್ನ ವಿಷಯ ಅವೇ ಉತ್ಸವ ಒಂದು ಅರ್ಲೆತ್ತಿನ ಆ ಕ್ಯಾರೆಕ್ಟರ್ ಇಂದ ಲೆತ್ತಿನ ನಾನು ಇದನ್ನ ಇದಿತ್ತೆ ಡೆಡ್ ಆರ್ಟಿಸ್ಟ್ ನಕ್ಲು ಉಲ್ಲ ನಕ್ಲೆ ನಾಯ ಬಾರ್ದಿಜೆ ಪಣ ಅರೆ ಕ್ಯಾರೆಕ್ಟರ್ ಹೋಗ್ಬೋಡು ಆಮೇಲೆ ಇದೆ ಕೆಲವೇ ಎಂಚ ಆಪುನ ಮಣ್ಣಾಗ ಗುರ್ತೊಂಡೆ ಮೂರನೇ ಎಂಗ್ಲ ಒಟ್ಟಿಗೆ ಎತ್ತ ಬಯ್ಯ ಬರೆಂಗ್ಳು ಒಟ್ಟಿಗೆ ಒಪ್ಪ ಎಂಗ್ಳು ಅಂಚ ಏನು ಪಾಡೋಡು ಅಂಚ ಪಾಡೊಂದುಲ್ಲೇರು ಹೌದಾ ಹೇಗಂದು ಗೊತ್ತು ಜಂಕ್ ಅವನ ಅರ್ಥ ಒಂದು ಪೋವು ಬೊಕ ಎಂಗ್ಳು ಓಲ ಕ್ಯಾರೆಕ್ಟರ್ ಕೊಡಿ ಒಕ್ಕ ಎಂಕೆಂಚ ಅವನಾಗ ಚಾಲೆಂಜ್ ಇಪ್ಪುಡು ಇಂಚ ಮನ್ಪುಡು ಅಂಚ ಮನ್ಪುಡು ಮಂತು ಕೊಡ್ತ ಫಸ್ಟ್ ಸೂಫ್ರಮ್ ಸೋಡ್ಲ ಪಂಡ ಎಂಕು ಭಯಂಕರ ಒಂಜಿ ದಾದನ ಈತ್ನ ಟೈಮ್ ಅಂಚ ಸಿನಿಮಾ ಅವರ ಫಸ್ಟ್ ಪೊಗ್ಗಿನ ಎಂಚ ಬಣ್ಣಾಗ ಎಂಗ್ಲ ಹೇರ್ ಕಟ್ಟಿಂಗ್ ಇರ್ದು ಪ್ರತಿ ಒಂಜಿಲ ಆ ಟೀಮ್ ಅಂತ ಇತ್ತು ಅಲ್ತ
ಹೆಂಗ್ ಸೂಫ್ರಮ್ ಸೂಡ್ ಪಂಡ ಒಂಜಿ ಹೇರ್ ಕಟ್ ಆವಡ್ ಅತ್ ಎಂಚಿನ ದೆಪ್ಪುಡು ಅನ್ಲ ಅಕ್ಲ ಸರಿ ನೀ ದೆಪ್ಪು వచ్చి ಎಲ್ಲ ಎಂಕ್ಲೆ ಮನ್ಪು ಕಟ್ಟಿಂಗ್ ಬಂದು ಅಕ್ಲೆ ಕಟ್ಟಿಂಗ್ ಮಾಡ್ತಾರೆ ಸ್ಪಾಟೆಡ್ ಡ್ರೆಸ್ ಇರ್ದು ಬತ್ತಿನ ಆ ಟೀಮ್ ಉಂಡದು ಯಾನ್ ಅಂಚ ಟೀಮ್ ಓಲ್ಲ ಇತ್ನೆಟ ತೂತಿಜಿ ಓಕೆ ನಮ್ಮ ಲೈಟರ್ ಬುದ್ದದ ಆ ಟೀಮ್ ಪಂಡ ಅಕ್ಲ ನಮ್ಮ ಆರ್ಗನೈಸ್ ಆದಿತ್ತರ ಫುಲ್ ಪೂರ ಅಲರ್ಟ್ ಪ್ರತಿ ಒಂಜಿ ಅಕ್ಲ ಡ್ರೆಸ್ ಕಾಸ್ಟ್ಯೂಮ್ ಆವಡ್ ಅತ್ ಅಕ್ಲ ಚಪ್ಪ ಎಂಕ್ಲೆಗೆ ಬೇಜಾರ ಚಪ್ಪಲ್ ಪಟ್ ಅಲ್ಪ ದೀಪಿರ ಅಂಚ ಅಂಚ ಟ್ರೀಟ್ ಮಾಡ್ತಿತ್ತೇರು ಎಂಕ ಪಗಾನು ಇಂಚ ಬರ ಉಂಡ ಸಿನಿಮಾ ನಮಗ ಅಂಜಾತದ ಬೇ ಬೆಲೆ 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 ಅಂಚ ಬೆಲೆ ಏಳು ಬಾತೇರ್ನು ಮುಲ್ ಬಲೆ ಮುಲ್ ಅಂಚ ಅಕ್ಲ ರಿಕ್ವೆಸ್ಟ್ ಸರ್ ಒಂಜಿ ಅಂದ ಎಂಕ ಗೊತ್ತೇ ನಾವು ಇಂಚ ಬರ ಉಂಡತ ಸಿನಿಮಾಡ್ 5 ಒಕ್ಕ ಒಂಜೊಂಜಿ ಗೊತ್ತ ಅವತ್ತು ಅದಕ್ಕೆ ಕಟ್ಟೆ ಮಾರ ಅವು ಪ್ರವೃತ್ತ ಗುರ್ತಡ ಅವಳ ಗುರ್ತಡನ್ಲೆ ಇದಿನತ್ತು ಈ ಕ್ಯಾರೆಕ್ಟರ್ ಮೇರೆಗೆ ಮನ್ಪೂಲಿ ಅಂಚ ಅಂಚ ಇತ್ತೆಂಕ್ಲೆಗ್ ಮಲ್ಲ ಒಂಜಿ ಕ್ಯೂರಿಯಸ್ ಪಂಡ ನೆತ್ತೆರ ಕೆರೆಕ್ ಎಂಚ ಇರ್ನ ಕಾಸ್ಟಿಂಗ್ ಆಂಡು ಪಂದು ಕಾಸ್ಟಿಂಗ್ ಎತ್ತು ಫಸ್ಟ್ ನಾನು ಆಫೀಸ್ ಬಂದಿತ್ತೀನಿ ಪಂಡ ಓಡೆ ಸ್ವರಾಜಣ್ಣ ಆಫೀಸ್ ಪಂಡ ಅಕ್ಲ ವರ್ಕ್ ಅವನಿತ್ತು ವರ್ಕ್ ಪೋಯ ಬೋದು ಆರ್ ಒಂಡೆ ಈ ಕ್ಯಾರೆಕ್ಟರ್ ಉತ್ಸವ ಮನ್ಪುಲಿ ಅಂತ ಅಂದ್ ಒಂಡೆ ಪಂಡ ಬಾಗ ಕತೆ ಡ್ರಾಮಾ ತೂತೇರ ಆಲ್ಮೋಸ್ಟ್ ಉತ್ಸವ ಮನ್ಪುಲಿ ಅವ್ ಕ್ಯಾರೆಕ್ಟರ್ಲ ಆ ಮನ್ಪುನ ರಿಯಲ್ ಕ್ಯಾರೆಕ್ಟರ್ ಒಂಜಿ ಜನ ಉಂಡು ಮೊಕ್ಲ ಕ್ಯಾರೆಕ್ಟರ್ ಅವಾಗ ಒಂಜಿ ಪ್ಲೇಸ್ ತೂದು ಆ ಕ್ಯಾರೆಕ್ಟರ್ ಖುಷಿ ಅದು ಆ ಕ್ಯಾರೆಕ್ಟರ್ ಉಪ್ಪಾಡು ಬಂದು ಪೊಗ್ಗಾದಿನ ಯಾಕೆ ಬಂದಿರ ಈರ್ ಬಲ್ಲೆ ಎನ್ನೊಟ್ಟಿಗೆ ಒಂಜಿ ಕ್ಯಾರೆಕ್ಟರ್ ಒಂದು ತೂಲೆ ಜನಲ್ಲ ಚೋಜದು ಆರು ಒಂದ್ ಜನ ಅಂಜಿತ್ತೇರು ಅದಂತ ಈ ದೂರ ಒಂದು ಕ್ಯಾರೆಕ್ಟರ್ ಮಾರ ನಾನು ಈರ್ನ ಅಂಜನ ಪ್ಲೇ ಮಂತಿಜ್ಜಿ ಈ ಕ್ಯಾರೆಕ್ಟರ್ ಮಾರೆ ಪ್ರತಿ ಒಂಜಿಲ್ಲ ಡ್ರೆಸ್ಸಿಂಗ್ ಅದು ಮನ್ಪು ಅಂತ 5 ಒಕ್ಯಾನ್ ಅಂಚನೆ ಚೂರು ಟ್ರೈ ಮಂತೆ ಡ್ರೆಸ್ಸಿಂಗ್ ಅಂತೀರು ಮಂತೆ ಈ ಕ್ಯಾರೆಕ್ಟರ್ ಮನ್ಪುಲಿಂದ ಪೂರ ಶೂಟಿಂಗ್ ಸ್ಟಾರ್ಟ್ ಆಂಡ್ ಶೂಟಿಂಗ್ ಅದು ಕುಜಲ್ ಬರೋಂಡಿರುತ್ತೆ ಬುಡ್ಲೆ ಅಂಚೆಂಚನ ಓಕೆ ಅದಕ್ಕೆ ಮನದತ್ತೆ ಹೆಂಗ ಕ್ಯಾರೆಕ್ಟರ್ ಮಾರೆ ತೆರಿಗೆ ಅದಕ್ಕೆ ಒಂಚೂರು ಬರ್ತಾರೆ ಒಂದ್ 2 ದಿನ ಕರಿದಾನಾಗ ಒಂಜನ ಕ್ಯಾರೆಕ್ಟರ್ ಬರ್ಪಿನಾರು ಬೈಜೇರ್ ಬನಾರಿಗೆ ಜನ ಪರ್ಸನಲ್ ವರ್ಕ್ ನಾವು ಗೊತ್ತುಜಿ ಬತ್ತಿಜೇರ್ ಬಂದಿಂಗ್ಲೇ ಬಂಡೇರು ಇಂಚೆ 6 ಕ್ಯಾರೆಕ್ಟರ್ ಬರಂದು ಇಜ್ಜೇರಿಗೆ ಗಾವಂದ್ ಇಜ್ಜಿಗೆ ಅರ್ಧ ಶೂಟಿಂಗ್ ಆದಿತ್ತನಂತ ಚೂರು ಅರೆ ಗಾವಂದ್ ಇಜ್ಜಿಗೆ ಇಂಚೆ ಬಂಡೇರು ಏಕಂದ ದಾದ ಅನ್ಪುಣು ಇತ್ತೆ ಏರೇನು ಮನ್ಪುಣು ಅಂಡೇರು ಉತ್ಸವ ಮನ್ಪುಲಿ ಅವನ್ ಎಂಕ್ ನುಮನ್ ಪೇರು ಉಂಡತ ದಯಬಣ್ಣಗೆ ಏನ ಇರ್ದು ಮುಂಜಿ ಕ್ಯಾರೆಕ್ಟರ್ ಇನ್ವಾಲ್ ಆದಿತ್ತ ಐಕಿ ಅನ್ಪುಣ ಆರ್ ಪಾತೆರ್ಲಗನ ಐಕಿ ಇನ್ವಾಲ್ ಆದಿತ್ತು ಉತ್ಸವ ಯಾನ್ ಮನ್ಪುಡ ಮನ್ಪೊಲಿಯಾ ಕುಜಲ್ ಕಮ್ಮಿ ಅನ್ನು ಮಾರಂತಿ ಇದಿತ್ತೀನಿ ಪನ ಕುಜಲ್ ಬಣ್ಣ ಅರ್ನ ಕ್ಯಾರೆಕ್ಟರ್ ದಾತೇನು ಕುಜಲ್ ಅಂತ ಕಮ್ಮಿ ಬಂತಿತ್ತ ಇದ್ದೀನಿ ಮನ್ಪೊಲಿ ಹೇಗೆ ಮಂಡೆ ಓಕೆ ಮನ್ಪೊಲಿ ಇಂದ ಮಂಡೆ ಅಪ್ಪಗಣ ಅವು ಈರ್ ತುಯಿನ ಕ್ಯಾರೆಕ್ಟರ್ ಬೇತಿ ರೆ ತಿಕ್ಕಿನ ಬೇತಿ ಓಕೆ ಕ್ಯಾರೆಕ್ಟರ್ ಹೆಂಗ್ ಕತೆ ಬಂದಿತ್ತೀಜಿ ಅದಕ್ಕೆ ಬಂದಿರ ಏಮಂಡೆ ಕತೆ ಪನೋಲಿಯಾ ನುವನ ಕ್ಯಾರೆಕ್ಟರ್ ತುಯ್ಯ ಕತೆ ಗೊತ್ತುಂಟು ಮನ ಕತೆ ಬಂದಾಗ ಇಂಚ ಮಂಡೇರು ಕತೆ ಇಂಚ ಪನೋಲಿ ಇಂಚ ಅಂತ ಮಂಡೇರು ಇಂಚ ನಮ್ಮ ಸಿನಿಮಾ ತೋದು ಇಂಚ ಜಿಂಜ ನೋಡ ಅಂದೆ ಇಂಚ ಅಂದ್ ಕ್ಯಾರೆಕ್ಟರ್ ಮಂಡೇರು ಸಿನಿಮಾ ತೋದು ಅಂದು ಸಿನಿಮಾ ಮಂತ್ ಶೂಟಿಂಗ್ ಸ್ಟಾರ್ಟ್ ಆನಾಗ ಚಾಲೆಂಜ್ ಇತ್ತು ಚಾಲೆಂಜಿಂಗ್ ಆದಿತ್ತಂಡ ಒಂದು ಚಾಲೆಂಜಿಂಗ್ ಮಂಡಾಗ ಇಂಚ ಮಂಡಾಗ ಆ ಕ್ಯಾರೆಕ್ಟರ್ ಒಂಜಿ ಜನ ಮಂತೇರು ಮಂತದ್ದು ಅವು ಅಕಲ್ ಡೊಪ್ಪುಣತೆ ಇಂಚನೆ ಮನ್ಪುಡು ಏನ್ ಸ್ವರಜಾಣ ಬಂದಿತ್ತು ಮನ್ಪೋಯನ್ ಅದಕ್ಕೆ ಪೂರ ಬೈದೇರು ಪೂರ ತೊಂದಿಲ್ಲ ಎಂಕ್ ಇಂಜಿನ ಮನ್ಪುಡು ಅಂದ್ರೆ ಫಸ್ಟ್ ಎಂಕ್ ಸ್ಟಾರ್ಟ್ ಆಯ್ತು ಒಂಜಿ ಕಡೆ ಒಂದು ಸೀನ್ ಸ್ಟಾರ್ಟ್ ಆದ್ ಅಲ್ಪರ್ದು ಒಂಜಿ ಸೀನ್ ಸ್ಟಾರ್ಟ್ ಆದಿತ್ತು ಅಲ್ಪರ್ದು ಬಂಡೇರು ಈಗ ಈ ಕ್ಯಾರೆಕ್ಟರ್ ಇಂಚ ಮನ್ಪಿರ ನಾನು ಫುಲ್ ಇನ್ವಾಲೆ ಅಷ್ಟು ಬಂಡೇರು ಸ್ವರಜನ್ ಅವತ್ತು ಬಂಡೇರು ಎಡ್ಡ ಮನ್ಪು ಅಂದ್ ಬಂಡೇರು ಎಡ್ಡ ಮನ್ಪು ಆತ ಬಂದ್ವಿ ಆರು ಕ್ಲೋಸ್ ಇತ್ತೇರು ಏರಿಯಾಡೆಲ್ಲ ಅಂಚ ಪಣಂದಿತ್ತು ಯಾರು ಮಾತೇರ್ಗಿಲ್ಲ ಜಸ್ಟ್ ಜನ ಬಂಡ ಎಂಕ್ ಆರೆ ಪಣ ಪ್ರತಿ ಒಂಜೆ ಇಕ್ಲ ಸಪೋರ್ಟಿವ್ ಪಣ ಎಂಚ ಪಣಗ ಇರಡ ಆಯ್ಜಿನಲ್ಲ ಇರಡ ಆಪುಡು ಅಂಚ ಬಂದೇ ಕಂದಿನಾರು ಪ್ರತಿ ಆರ್ಟ್ ಅವಾರ್ಡ್ ಯೂನಿಟ್ ಅವಾರ್ಡ್ ಏರೆಗ್ಲ ಅವಾರ್ಡ್ ಎಂಚ ಮಾರಿ ಈತ ನೆರ್ತಿನ ತೂತಿಜಿ ಆಗ್ತದೆ ಬ್ರೋ ಓಕೆ ಬ್ರೋ ಅಂಚನೆ ಮನೊಂದು ಬರ್ತದ ನಮಗ ಸಪೋರ್ಟ್ ಉಲ್ಲ ಇರತ್ತೆ ಈ ಪಕ್ಕದ ಅದೊಂದು ಐದಕ್ಕೆ ನಾವು ಒಂಜಿ ಕ್ಯಾರೆಕ್ಟರ್ ಮಂತ್ ದಾನಾಗ ಪ್ರತಿ ಊರಿಯಲ್ಲಿ ಕ್ಲಾಪ್ ಹಾಕದ್ ಫಸ್ಟ್ಗೆ ಪ್ರತಿ ಸೆಟ್ ತಗೊಳ್ಳು ಅವಳು ಯೂನಿಟ್ ತಗೊಳ್ಳು ಬ್ಯಾಂಗ್ಳೂರ್ ತಗೊಳ್ಳು ಪ್ರತಿ ಸೆಟ್ ತಗೊಳ್ಳು ಫಸ್ಟ್ ಕ್ಲಾಪ್ ದಿಕ್ಕಿನಿ ಎಡ್ಡ ಅದನ್ನ ಕ್ಯಾರೆಕ್ಟರ್ ಸೂಪರ್ ಆತು ನಂಚೆ ಇಂಚ ಧೈರ್ಯ ದಿಕ್ಕನ್ ಅದಕ್ಕೆ ಒಂದೊಂದು ಕ್ಯಾರೆಕ್ಟರ್ ಆ ಕ್ಯಾರೆಕ್ಟರ್ನ ಇತ್ತ ಮಂತದ್ದು ಶೂಟಿಂಗ್ ಬರೋದಿತ್ತೆ ರೆಡಿ ಎಲ್ಲ ಆಗಸ್ಟ್ 22 ರಿಲೀಸ್ ಕಾತೊಂದು ಅಲ್ಪ ಒಂಜಿ ಸೆಟ್ಟೆಡ್ ಆತನ ಒಂಜಿ ಸ್ವೀಟ್ ಮೆಮೊರಿ ಪಂಡ ಹೆಂಗ್ ಮರ ಪೆರನೆ ಹ್ಯಾಪಿ ಮೂಮೆಂಟ್ ಲೆಕ್ಕ ಕ್ಲಾಪ್ಸ್ ಹಾಕದ್ ನಾನೇ ಅದಪ್ಪ ಅವು ಒಂಜಿ ಅವು ಪ್ರತಿ ಒಂಜಿ ಕ್ಯಾರೆಕ್ಟರ್
ಆನಾಗ ಪ್ಲೇ ಆನಾಗ ಅಂಚ ತಿಕ್ಕೊಂದು ಉಪ್ಪುನಾಗ ಬಾರಿ ಖುಷಿ ಒಂದಿತ್ತು ಬಟ್ ಎಂಚ ಬನ್ನಾಗ ಈ ಬ್ಯಾಂಗ್ಳೂರ್ದ ಯೂನಿಟ್ ತಗೊಳು ಬನ್ನಾಗ ಅಕ್ಳು ಕ್ಲೋಸ್ ಆದಿತ್ತಿನ ಆಯ್ತು ಎಡಿಟರ್ ಪೂರ ನಮ್ಮ ಬ್ಯಾಂಗ್ಳೂರ್ ತಗೊಳದ ಅಕ್ಳು ಕಿಲ್ಲರ್ ಅಕ್ಳು ಗುಡ್ಲದಾಗ್ಲಿ ಬಟ್ ಅವಳ ಏರು ಸುದೀಪ್ ದರ್ಶನ್ ಒಟ್ಟಿಗೆ ವರ್ಕ್ ಮಂತೊಂದು ಇತ್ತಿನಗಳು ನಮ್ಮಡ ಪಾತಿರ್ದು ಬ್ರೋ ನೀವು ಹೀಗೆ ಮಾಡಿದ್ರು ಬ್ರೋ ಹಾಗೆ ಮಾಡಿ ಅಂಚ ಪಣಂದು ಉಪ್ಪುನಾಗ ನಮ್ಮಕ್ಕೆ ಎಷ್ಟು ಅಪ್ಪಿರತ್ತೆ ಇತ್ತು ನಮ್ಮ ಅನ್ಪೋಗ ಅಂದ್ರೆ ಪ್ರತಿ ಕ್ಯಾರೆಕ್ಟರ್ ಅದು ನಮ್ಮ ಬಿಲ್ಡ್ ಮಂತಂದು ಪೋನಾಗ ಅಕ್ಲೆಗ್ಲಿ ಖುಷಿ ಅವನು ಅಡ್ಡ ಮಂದೆ ಅಂಚ ಮಂದೆ all over movie the shooting pro line ಇದು ಕುಡ್ಲಾಡಿ ಜಾಸ್ತಿ ಆತಿ ನಮ್ಮ ಮುಳು ಚೇಲಾರ್ ಹೀರೆ ಗೊಲ್ಪತಿಕ್ಕದನ್ ಜಾಸ್ತಿ ಶೂಟಿಂಗ್ ಚೇಲಾರ್ಡ್ ಎಂಕಲ್ ಅಲ್ಪ ಸ್ವರಾಜನ ಒಟ್ಟಿಗೆ ಐಟ್ ಪುರ ಸೆಟ್ ಪ್ರಾಪರ್ ಡೇಟ್ ಪುರ ವರ್ಕ್ ಇತ್ತು ನೀರಿಗೆ ಮಂತಂದಿತ್ತವೇ ಬಂದದೆ ನಮ್ಮ ಓಲ್ಲ ನಮ್ಮ ಪುತಾರ್ ಎಂಚಿನ ಎತ್ತನಾಗ ದಾಲ ಒಂದು ಕಮ್ಮಿಂದಾನಾಗ ನಮ್ಮ ಕಥ ನಮಗ್ ಮನ್ಪುನಾಗ ಕಮ್ಮಿಂದಾನಾಗ ಅವಳೆ ರೆಡಿ ಮಂತ್ ದಿನಲುಂಡು ಅಲ್ಪ ಪುಗಾರ್ ದಿನಲುಂಡು ಹೊರ್ತಿದೆ ಅಯ್ಯೋ ಇಲ್ಲ ಹೇಳಿ ಸರ್ ಹೇಳಿ ದಯವಿಟ್ಟು ಖಾಲಿ ಸೂಪರ್ ಹೌದು ಆಯ್ ಬನ್ನಾಗ ಆಯ್ತಾ ಯಾನ್ ಪಂಡಲತ್ತೆ ಎಲ್ಲಂಜಿ ಆಟೇರ್ ಬನ್ನಾಗ ಆಯ್ಗೆ ಬನ್ನಾಗ ಅವ ಆಯ್ ಬಂತೀನಿಗೆ ಅಂಚೆ ಬರ ನಮ್ಮ ಬೆಲೆ ಅತ್ತ ನಮ್ ಅಂದ್ ಕರೆಕ್ಟ್ ಬಟ್ ಅವ್ನ್ ಎಡ್ಡೆ ಆವುಡ್ ಬಂದು ಐಗೆ ಹೆಲ್ಪ್ ಮಂತಿದಿನ ಹೆಲ್ಪ್ ಖಾಲಿ ಇಡೀ ಆರ್ಟ್ ಮಂತಿದಿನ ಬೇತ ಹೆಲ್ಪ್ ಮಂತಿದಿನ ಒಂದು ಹೆಲ್ಪ್ ಮಂತದ ಪ್ರತಿಯೊಂದು ಏಕ್ಲ ಬಕ್ಕ ಎಜ್ಜಿ ಯಾನ್ ಆಕ್ಟರೇ ಬಂದಲ್ವ ಕುಲ್ದಿದ್ದಿ ಆಟದ ಐಕ್ಲ ಬಲಿ ಬೈದ ಬಕೆಟ್ ನೀರ್ಲಗಂದ ಪ್ರತಿಯೊಂದಿಲ್ಲ ಮಂತೊಂದಿತ್ತ ಅವಂಜಿ ಬೇತೇನದ ನಮ್ಮ ತಿಕ್ಕುನ ಅಂಜಿನವರ ಕಲ್ಪನ ಅಂಜಿನ ವರ್ಕ್ ಮಂದ ಇತ ಪಗಡ್ನ ನೆತ್ತರಿಗೆ ಇರತ್ತ ಪ್ರಮೋಷನ್ ವಿಡಿಯೋ ಒಂಜಿ ರೆಡಿ ಆವ ಉತ್ಸವ ವಾಮಂಜೂರ್ ಅಫಿಷಿಯಲ್ ಪೇಜ್ ಇಜ್ಜಿ ಬಣ್ಣದ ಸಡನ್ಲಿ ಅತ್ತು ಈ ರೈತ ಬಗ್ಗೆ ಪ್ರಮೋಷನ್ ವಿಡಿಯೋ ಮನ್ಪೋರದ ಅಂದ ವಿಡಿಯೋ ಮನ್ಪ ಆಯ್ತು ಸ್ಕ್ರಿಪ್ಟ್ ವರ್ಕ್ ಆವುದುಂಡ ಬಂದು ಸಸ್ಪೆನ್ಸಾ ಅವಳ ಪಂಡ್ರಿಜ್ಜ ಎಂಜಿನ ದಾಲ ಒಂದಿಜ್ಜಿ ಪ್ರೊಮೋ ಎಲ್ಲ ಮೂವಿ ಬಿಡ್ರಿ ಆಯ್ತು ಪ್ರಮೋಷನ್ ವರ್ಕ್ ಎಂಚ ಅವನುಂಡು ಅವನು ಪೋಂದುಲ್ಲ ಎಂಗಳು ಇತ್ತೊಂಜಿ ಅವೇ ದಿಕ್ಕೊಂಡು ಕೆಸರೊಂಜಿ ಗೊಬ್ಬು ಓಲ್ ಕೆಸರುಂಡು ಈ ನೆತ್ತೆರ ಕೆರೆ ಕೆಸರದ ಕೆರೆ ಟೀ ನೆತ್ತೆರ ಕೆರೆ ಕಾನ್ಸೆಪ್ಟ್ ಅಂಚ ಅಲ್ಪ ಅನೌನ್ಸ್ಮೆಂಟ್ ಅವನುಂಡು ಪ್ರತಿಯೊಂದು ಅಲ್ಪ ನಮ್ಮ ಪೋಪಿನ ನಮ್ಮ ಧರ್ಮ ಜನಗಳು ಬರ್ಪೇರು ದಯವನ್ನಾಗ ನಿರ್ದುಂಬಳ ಎಡ್ಡೆಂಡು ಸಿನಿಮಾ ಎಡ್ಡೆಂಡು ಒಂದು ಬತ್ತಾಗಿ ಬಂದ್ಪೇರು ಚೆನ್ನಂದ ಅಲಜ್ಜಿ ನಿಕ್ಲೈಟ್ ಕೇನ್ ಬರ್ತದೆ ಏರ್ ಪುರ ಅಂದ್ ಮಕ್ಕಳ ದಯವನ್ನ ಯಾನ್ ಕಾಮಿಡಿ ಆರ್ಟಿಸ್ಟ್ ಮಕ್ಕಳರ್ದು ಆಪುಣ ಮಾರು ಕಾಮಿಡಿ ಮಕ್ಕಳೇರ್ದು ಇಂಚಿನ ಆಪುಂಡ ಅಥವಾ ಮಕ್ಕಳೇರ್ದು ಸ್ಟೋರಿ ಆಪುಂಡ ಅಂಚಿನ ಬರ ಕೆಲರು ಅತ ಕೆಲರು ಎಣ್ಣೇರು ಅಕ್ಕುಲ ಅಕ್ಕುಲ ಅಂಚ ಬರ ಅವು ಪನ್ಪೇರು ಐತ ನಮ್ಮಲ ಅನ್ಪದ ಐತ ಆರತ್ ಸೀರಿಯಸ್ ಅತ್ತ ಅರಂದು ಕುಲ್ಲುವರ ಆರೇನು ಕಾಮಿಡಿ ಅಂಚದೈತೆ ಬಟ್ ಅವನಿಗೆ ಏನಾಗ ತೂದು ಉಪ್ಪೇರತ್ತೆ ಒಂಜಿ ನೆನೆ ಇಂಚ ತೂದು ಉಪ್ಪೇರು ತೂದನಾಗ ಆಯ್ತೆಲ್ಲ ಸಿನಿಮಾ ಬಂದಾಗ ಫನ್ ಎಡ್ಡೆ ಎಡ್ಡೆ ಫನ್ ಪೇರು ನಂಜಿ ಸೈಡ್ ರೋಲ್ ಎಡ್ಡೆ ಆತನ ಓಕೆ ಇತ್ತೆ ನೆತ್ತೆರೆ ಕೆರೆಟ್ ಇಪ್ಪುನ ಸ್ವರಾ ಶೆಟ್ಟಿ ಬೊಕ ಇರ್ನ ಬಾಂಡಿಂಗ್ ಎಂಚೊಂಡು ಫ್ರೆಂಡ್ ನಾರ್ಮಲ್ ಇತ್ತೆಂಚ ಫ್ರೆಂಡ್ ಉಲ್ಲ ಅಂಚನೆ ಫ್ರೆಂಡ್ ಎಂಗ್ಲ ಫ್ರೆಂಡ್ ನಕಲ ಸ್ಟೋರಿ ಫ್ರೆಂಡ್ ನಕಲ ಸ್ಟೋರಿ 4 ಜನ ಫ್ರೆಂಡ್ಸ್ ನಕಲು ಒಟ್ಟಿಗೆ ಒಪ್ಪುವ ಅವು ಐತನ ಸ್ಟೋರಿ ಜಾಸ್ತಿ ನೈಟ್ ಶೂಟಾ ಅಥವಾ ಡೇ ಶೂಟಾ ಅಡ್ಲೆ ಐತನ ಏತ್ ದಿನ ಶೂಟ್ ಆತನ ಟೋಟಲ್ ಅವು ಎತ್ತು ಲೊಕ್ಕ ಬಾಡ್ರ ಮಸ್ತ್ ಆತೀನಿ ಎಂಕ ನೆನ್ಪಿಜ್ಜಿ ಓಕೆ ಪಂಡ ಈ ಡೇಟ್ ಅಂದು ಕೊರ್ರ ನಮ್ಮ ಕೆಲವರ ಪ್ರಾಬ್ಲಮ್ ಆದಂಚ ಇಂಚ ಅದಲ್ಲ ಈರ ಇತ್ತೆ ಇಪ್ಪುನೆಕ್ಲ ದುಂಬು ಒಂಜಿ ನಾನು ನೆರ್ದು ಒಂಜಿ 10 ವರ್ಷ ದುಂಬು ತೂಪುನೆಕ್ಲ ಇತ್ತಿನ ಉತ್ಸವ ಬಣ್ಣಗ್ಲ ಇತ್ತೆ ಇಪ್ಪುನೆಕ್ಲ ಎಂಚ ಡಿಫ್ರೆನ್ಸ್ ಆತನಂದು ಇತ್ತೆ ದುಂಬು ಎಂಚ ಬಣ್ಣಗ ನಮಕ್ ಆಯ್ತು ಇತ್ತ ಆಕ್ಟಿಂಗ್ ದ ವಿಷಯ ನೋಡೋಣ ಆಕ್ಟಿಂಗ್ ಇನ್ನ ಹೋಲ್ ಲೈಫ್ ದ ಬಗ್ಗೆ ಇತ್ತೆ ದುಂಬು ಬೇತನೆ ಇತ್ತನ ಪಂಡ ನಮ್ಮ ಮಾತಿಗೆ ನಾರ್ಮಲ್ ಆದಿತ್ತು ಇತ್ತೆಂಚ ಬನ್ನಾಗ ಅಂಚುಪ್ಪೆರ ಬುಜಿ ಇದು ಮರ್ಲ್ಗಟ್ಟು ಒಂದು ಅವ್ರ ಮಕ್ಕಳ ಅಂತ ಒಂದು ಆಟ ಕೋಲ ನೇಮ ಒಂಜಿಲ ಬುಡ ಅಂದೆ ಇಲ್ಲರ್ದು ಜಾಸ್ತಿ ನಮ್ಮ ಉಪ್ಪು ಜಾಸ್ತಿ ನೇಮದವಳು ದುಂಬು ಅವಳೆ ಈ ನೇಮದವರ ಭಯಂಕರ ಇಂಟ್ರೆಸ್ಟ್ ಅವಳೆ ಇತ್ತ ಅಂಚ ಹಾಪುಜಿ ಇತ್ತ ನಮ್ಮ ಎಂಜಿ ಏರತ್ತು ನಂಬಿದ ಮಾರೆ ಅಂಚ ಪನ್ಪೇರು ಒಂದು ಆಡಲ್ ಉಪ್ಪುವೆ ಕೆಲವು ಉಪ್ಪುವೆ ತೂದು ಬರ್ಪ ಪೋದು ಬರ್ಪ ಪ್ರತಿಯೊಂದು ಇಕ್ಲ ಬಟ್ ನಮ್ಮ ಎಂಚ ಮನೆಗೆ ಯಾನ್ ಎಂಚ ಮನೆಗೆ ಈ ದಾದ ಮಾರೆ ಯಾನ್ ಅಂಚೆಜ್ಜಿ ಯಾನ್ ಓಲ್ಲ ಬಿಂದಾಸೆಪ್ಪು ಪ್ರತಿಯೊಂದು ಕಡೆ ಇಟ್ಲ ಯಾನ್ ಓಲ್ಲ ಈ ಅವು ಮಂತದ ಇವಕ್ಕ ಎಂಚ ಪರಲಿ ಒಂಚು ಕೆಲವರು ಪಂತೇರೆ ಸ್ಟ್ಯಾಂಡರ್ಡ್ ಫುಡ್ ಅಂಚ ಅವ್ರ ಪಂತೇರು ಹಿಂಗೆ ಅದೇ ಏರಿಗೋಸ್ಕರ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಅನ್ಬಿಡು ತಕ್ಕಳ ಪಾತ್ರನ ಮಾತ್ರ ಜನಗಳಿಗೆ ಖುಷಿ ನಾ ಪಾತೇರಿ ಸ್ಟ್ಯಾಂಡರ್ಡ್ ಅಂಚ ಮಣ್ಣಾಗ ಅಗಳ ನಾಯಕ ಮೆಲ್ಲ ಪೀರಿಯಡ್ ಬಂದದೆ ಎದುರುಡು ಬನ್ನು ಎರಡು ಅಂತೇರಿ ರಂಜಿ ಮಂತದೆ ಪನ್ಪೇರಿ
ಇತ್ತ ನಮ್ಮನೆ ಕೆಲವರಾಗಿ ಅರ್ಧನ ಅಂಚ ಅಂತೀನಿ ತುಂಬ ಸರಿ ಇತ್ತೇರಿ ದೊಡ್ಡ ವಿಚಾರ ಅಂತ ಅಂಚ ಮಂತಂದ್ರೆ ಅಂಚ ಮಂತ ಅವು ಅಂಚೆ ಇಜ್ಜೆ ಅನಿತ ಏನು ಮಾತಲ್ಪಲ್ಲ ಒಂಜೆಲ್ಲ ಕೊಪ್ಪುವ ನಮ್ಮ ಪಿದೇ ಬೋಣ ಇಲ್ಲದ ಕಾಲ ಕೈತಲ್ಲ ಅಂಚನೆ ಒಪ್ಪುವ ಬೊಕ ಓಲ್ ಬೋರ್ಡು ಅವಳಂತೆ ಮರ್ಲು ಕಟ್ಟ ಅಂದೆ ಡೀಸೆಂಟ್ ಅದಪ್ಪ ಅವು ಆವು ಪೂಜೆ ಆಡಲ್ಲ ಇಂಚನ ಬಿಜನ ಭಯಂಕರ ಒಕ್ಕರು ಅಂತ ಇಂಚ ಬರಪ್ಪ ಇತ್ತಾನ ಅಂತ ಪೋಯಿನವಳು ಬರಂತ ಡೀಸೆಂಟ್ ಅವು ಚೇಂಜಸ್ ಅವು ಅಂತೆ ಈ 10 ವರ್ಷ ಅಂಚೆತ್ತಿದ್ವಿ 10 ವರ್ಷ ದುಂಬುದು ಎಂಚಿದ ನನಗೆ ಇದಾಲ ಮರ್ಲು ಕಟ್ಟ ಅಂದ್ರೆ ಭಯಂಕರ ಅಂಚೆ ಇತ್ತು ಇತ್ತೆ ಅಂಚ ಒಣಗದೆ ಒಲ್ಲಬಹುದು ಇತ್ತು ಆತ ಮರ್ಲು ಕಟ್ಟದು ನಮ್ಮ ಭಯಂಕರ ಕ್ಲೋಸ್ ಆದ ನಮ್ಮ ಹಿಂಗಲ ಆದಂದು ಅದು ಕೂಡ ಚೊರೆ ಅದು ಗಲಾಟೆ ಆದಂದು ಅದು ಅವು ಪೂರ ಕಮ್ಮಿ ಆಯ್ತು ನೆಟ್ ಹೆಂಗ ಮಾತ ಬಂಗನಿಗೆ ಏನ್ ರಜ್ಜದ ಏನ್ ನಮ್ಮಕ್ಕ ಬೋರ್ಡ್ ಅಕ್ಲ ಮಾತ್ರ ಬಂಗನಿಗೆ ಬಾಕಿ ಅಕ್ಲ ಬಂಗ ನಮ್ಮದ ಓಕೆ ಇರ್ನ ಪಪ್ಪ ಅಮ್ಮ ದಾದ ವರ್ಕ್ ಮಂತು ಅಂತೀರಿ ಇರ್ನ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ನಮಕ್ ಇಜ್ಜಿ ಯಾನ್ ಬ್ಯಾಕ್ ಗ್ರೌಂಡ್ ಇಜ್ಜಿ ಪಪ್ಪ ಅಮ್ಮ ಅಕ್ಕ ಒಂದೇ ಬ್ಯಾಕ್ ಗ್ರೌಂಡ್ ಹೆಂಗ್ಲ ಅವನ ಬರ್ತದೆ ಬ್ಯಾಕ್ ಗ್ರೌಂಡ್ ಬೇತೆರ್ಲ ಇಜ್ಜರು ಮಾಮ ಇತ್ತೇರು ಮಾಮು ರೀಸೆಂಟ್ ಅದು ಅವು ಯಪ್ಪಪ್ಪ ಒಂಜಿ ವರ್ಷ ಅಂಡ್ ಆಕ್ಸಿಡೆಂಟ್ ಅದು ಡೆತ್ ಆಯ್ರು ಆರು ಭಯಂಕರ ಸಪೋರ್ಟ್ ಇತ್ತಾರೆ ಆರ್ ಆಯವಂಡದೆ ಅಜ್ಜಿನ ಕ್ಯಾರೆಕ್ಟರ್ ಮಂತೆ ಅಂದ್ ಹೆಂಗ್ ಸೂರ ಆರೆ ಮಿತರ್ವೆ ಸ್ಟೇಜ್ ಈ ಮನ್ಪು ಉದಯ್ ವಾಮಂಜೂರು ಆರು ಬನ್ನಾಗ ಬಸ್ ಆಕ್ಸಿಡೆಂಟ್ ಅಂಡ್ ಆನಿ ಅಪ್ಪಗ ಆರಾಟ ಸಿನಿಮಾ ರಿಲೀಸ್ ಹೆಂಗ್ಲ ಆನಿ ಆಕ್ಸಿಡೆಂಟ್ ಆಯ್ನಿ ಆರನ್ ಭಯಂಕರ ಇತ್ತೇರು ಬಂದು ಅಮ್ಮನ ಮೆಗ್ಗೆ ಆರಂಜ್ ಭಯಂಕರ ಸಪೋರ್ಟ್ ಇತ್ತೇರು ಬಂದು ಎಂಗ್ಲೆಗ್ಲ ಮೋಕೆ ಇತ್ತನ್ ಅವು ದಾದ ಎಂಚನ ಅಂಡ್ ಪಾಪ ಆರು ಸಪೋರ್ಟ್ ದಾರೆ ಒಂಜಿ ಪೋಯರು ಭಯಂಕರ ಸಪೋರ್ಟ್ ಮಾತ್ರ ಇತ್ತನ ಆರಂಜಿ ಅವಂಜಿ ಬೇಜಾರ್ ಇತ್ತನ ಹೆಂಗ್ ಕಪಕ ಬೇಜಾರ ಆಯ್ಜಿ ಐದು ಬೊಕ್ಕ ಅನ್ನಗ ಅವು ಎಂಕ್ಲೆಗೆ ಇನ್ನೊಂದೇ ಫೋನ್ ಏನ್ ಪಂಡ ಎದುರ್ಲ ಚೊಳಪ ಒಂದ್ ಇತ್ತಿಜೆ ನಮ್ಮ ಬೇನೆ ಉಲ್ತಂದ ಅವ್ರಜ್ಜಿ ನಮಗ್ ಗೊತ್ತಿತ್ತು ಮನಸ್ಸು ಗೊತ್ತಿತ್ತು ನಾ ಇಂಚ ಆಯರತ್ತ ಅಂದ್ ಆರಂಜಿ ಭಯಂಕರ ಇತ್ತಾರೆ ಸಪೋರ್ಟ್ ಆರ ತಿಜ್ಜೇರಿ ತಮ್ಮ ಒಂಜಿ ಸಪೋರ್ಟ್ ಅಮ್ಮ ಅಕ್ಲೆ ಇವ್ರ ಗೊತ್ತು ಬುಜತ್ತ ಬೇಗ ಇಂಚ ಸಪೋರ್ಟ್ ಮಾಡ್ಬಿಡು ಬೇಗ ಅಂಚಂದ್ ಅರ್ನ ಆಶೀರ್ವಾದ ಒಂಜೇ ಸಪೋರ್ಟ್ ನಮಕ್ ಬೇತೆ ಏನಲ್ಲ ಇಂಕ್ ಜನಕಲ್ ನಾಯ ಮಂಡದ ಅವೇ ಸಪೋರ್ಟ್ ಇತ್ತ ನಾತೆ ಬೇತೆ ಅಕ್ಕ ಮದ್ಮೆ ಅದಿತ್ತೆ ಅಕ್ಕಲ ಇಲ್ಲ ಮದ್ಮೆ ಅಂಡ್ ಅಕ್ಕಲ ರೀಸೆಂಟ್ಲಿ ಏನೇ ಮದ್ಮೆ ಅಂತೆ ದುಮ್ಮು ಬಣ ಇತ್ತೇವೆ ದುಮ್ಮು ಎಲ್ಲಿಯಪ್ಪನ ಬರ ಇಂಚ ಇಲ್ಲಡ ಬರುವ ಅವನ ಪೇರು ಜವಾದಾರಿ ಬೋರ್ಡು ಇನ್ನ ನಾಟಕ ನಮ್ಮ ದಾಲಾಪುಜಿ ಮದಿಮೆ ಆಡು ಇಲ್ಲ ಆಡು ಹೆಂಗಿಲ್ಲೇ ಬಾಡಿಗೆ ಇಲ್ಲ ಅಡುಕೊಂಡು ಈತ ವರ್ಷ ಉಂಡು ಕೆಲರಂತೂ ಆರು ಭಯಂಕರ ಆಕ್ಟರ್ ಯಾನು ಇದ್ದೇ ಮುಂಡಲ್ಲ ಬಾಡಿಗೆ ಇಲ್ಲ ಅಡುಕೊಂಡು ಪನ್ಬಿರದೆ ಜವಾದಾರಿಜ್ಜಿ ಮದ್ಮೆ ಆಡು ವರ್ಷ ಬಾಡಿಗೆ ಇಲ್ಲ ಅಡಿತ್ತದ ಇರು ವರ್ಷ ಉಂಡು ಇರು ವರ್ಷ ಪ್ಲಾನ್ ಮಂತೆ ಪ್ಲಾನ್ ಇದಕ್ಕ ಅಕ್ಕನ ಮದಿಮೆ ಮಂದೇರು ಇಂಚ ಇಂಚ ಸತ್ಯ ಮಾಡ ₹1 ಲೋನ್ ದೆಪ್ಪಂದ ಅಕ್ಕನ ಮದ್ಮೆ ಅಂದೆ ಕೆಲವರನ್ ಬಿಡದೆ ಲೋನ್ ಅವು ಕಟ್ಟೊಂದು ₹1 ಲೋನ್ ದೇಚ್ ಯಾವಣದ ಫ್ರೆಂಡ್ಸ್ ಬ್ಯಾಕ್ ಗ್ರೌಂಡ್ ಇತ್ತದ ಒಂದ್ ಹೆಂಗ್ ಚೂರು ಎಲ್ಪ್ ಆತಂದು ಪ್ರತಿ ಒಂಜಿಲ ಅವಂದ್ ಎಲ್ಪ್ ಆದ ಅಕ್ಕನ ಮದಿಮೆ ಅಂಡ್ ಅದಕ್ಕೊಂದು ಇಲ್ಲು ಕಟ್ಟದು ಅದು ಮಿತ್ತು ಹೋನಾಗ ಅವಳು ಒಂದೇರಿ ಇಲ್ಲ ಪೂಜಿ ಇಂಚ ನೋಂಡೊಂದು ಐಕೊಂದು ಪ್ರಾಬ್ಲಮ್ ಅಂಡ್ ದಾದ ಪ್ರಾಬ್ಲಮ್ ಅಣ್ಣ ಶೇರ್ ಮಾಡಿ ಅವನ್ ಇಂಚಿನ ದಾದನ ಒಂದು ಜಾಗದ ಇಂಚದು ದೋಷ ಅಂದ್ ಅವಳು ಆ ಪೂಜಿ ಅವಳು ಕಟ್ಟಿನ ಬಂಗೊಂಡು ಇಂಚ ಬಂದಿರು ಅವಿತ್ ಇಲ್ಲ ಅಂಚನೆ ಉಂಡು ಐಕ್ ಪರಿಹಾರದಲ್ಲ ಇಲ್ಲ ಒಂದಿಜ್ಜ ಪೋಯ್ಜಿ ನಮಗ್ ಒಂಜಿ ಸಂಕಲ್ಪ ಅಂದ್ ದೀನಾಗ ಎಂಕ್ಲೆ ಯಾನ್ ಅವಿನ್ ಪುರ ಜಾಸ್ತಿ ಓಕೆ ಆತ ಎನ್ನೊಂದು ಬರ್ಪಿನೆ ನಮ್ಮ ಇಲ್ಲದಾಗ್ಲಿ ಎಂಜನ ಮಣ್ಣಾಗ ಅವಿನ್ ಪುರ ಎನ್ನದು ಅಂಚಾಗ ಎಲ್ಲ ದಂಟನಲ್ಲ ಅನ್ಪೇರು ಅವ ಇಟ್ಟೆ ಎಲ್ಲ ದಾದಾಂಡಲ್ಲ ಅನ್ನು ಅಂತನಲ್ಲ ಅವ ಇಟ್ಟೆ ಅವರ ಮೈಂಡ್ ಸೆಟ್ ಹಾಕಲು ತಿಂಗ್ ಬಂದ ನಮ್ಮ ಆಂಡಲ ಹೆಂಗ ಆನ್ ಸೆಟ್ ಆಬೆ ನಾವೇನ್ ಪುರ ಜಾಸ್ತಿ ಅದ ಅಗ್ನ ಹಿಡ್ದು ಪಿದೇಗ ಅನ್ಪ ಒಂಜಿ ಸರಿ ಮಂದದು ಏತಂದು ಅನ್ಪಲಿ ನಮಗೆ ನಮ್ಮ ಇಜ್ಜ ಅಂದಿನ ಪಗ ನಮ್ಮ ದೂರ ಬೋನ ಏತಿತ್ತು ಇಲ್ಲಿ ಕಟ್ಟದಾತನ ಇಜ್ಜಿ ಸ್ಲ್ಯಾಪ್ ಮುಂಟಂದ ಆನಾಗ ಅವು ವಿಷಯ ಬನ್ನಿಕ್ಕೆ ಆಯ್ತು ಹೋಂದಿಜ್ಜಿ ಬನ್ನಾಗ ಪಂಡ ಅವಳು ಕೇಂದ್ರ ಬಲ್ಲ ಅಂಚ ಬರತ್ತೆ ಪಂಡೇರವು ಜಾಗದ ಅಲ್ಪ ಉಂಚಂಚು ಉಣ್ಣೊಂದು ಎಂಗಳು ಓ ನಮ್ಮ ಜನ ದೈವದೇವರನ ದೈವದಂದು ಉಪ್ಪುನಾಗ ನಮಗೆ ಇಂಚಂದು ಅನ್ಪರ ಅರ್ನ ಮಿತ್ತು ಬೇರೆ ಇಂಚ ಅವ ಐಜಿ ಅಥವಾ ಗಿತ್ತ ತೋಂದಿಲ್ಲ ಜಾಗ ಅದು ಒಂದೊಂದು ಆ ಒಂದೊಂದು ಆಪುಂಡು ಫೋಕಸ್ ಏನೇ ಆಲ್ಮೋಸ್ಟ್ ಮನ್ಪು ಹೆಂಗ್ ಬಲ್ಲ ಅಯ್ಯೋ ನೀವು ಕಟ್ಟುಡತ್ತ ಎಂಚಜ್ಜಿ ಈರೊಂಥರ ಓವೇ ವಿಷಯ ಕಾಂಪ್ಲಿಕೇಟ್ ಆದ್ದೆ ತೊನ್ನು ಜರ ನಾರ್ಮಲಿ ಈ ಇಂಚ ವಿಷಯ ಉಂಡ ಅವು ನೆನ್ನೆ ಮನ್ಪೊಲಿ ಮರಿ ಅಂಚ ಆರಾಮ್ಸೆ ಕೊನೊಪ್ಪರ ವಿಷಯ ನತ್ತವೇನು ಏನು ಆತ್ ಪುನಃ ಮಸ್ತ್ ನೆಗ್ಲೆಕ್ಟ್ ಲಾಬುಜಿ ಇಲ್ಲಿ ಕಟ್ಟೊಡೊಂದು ಮಣ್ಣಾಗ ನಮ್ಮ ಮೈಂಡ್ ಡಿಂಚೋಪು ನಮ್ಮ ಇಂಚ ಬಣ್ಣಾಗ ಜಾಗ ಪುನಃ ತುಂಬಿ ಮುಳ್ಚೋರೆ ಮತ್ತೊಂದು ಪೇಜ್ ಲೈಟ್ ಬರ್ಚಿದ್ದು ಲೈಟ್ ಮುಳ್ಬಾಣ ಕಣ್ಣಗ ಪುನಃ ಜಾಗದ ಇಜ್ಜಿ ನನದೇ ಅಂಚ ತುಂಬಿ ಮೂಳು ಇಂಚದೀಕ ಅವಳು ಅಂಚದೀಕ ಒಂದು ತುಂಬ ಪ್ಲಾನ್ ಬಾರ್ದಪ್ಪ ಜಾಗ ತೂದುಲ ಬೈದೆ
ಅವ ಆತಂಡು ಇಲ್ಲಡೆ ಅಪ್ಪ ಗೊತ್ತಿತ್ತು ಜಾಗತ್ತದು ಬೈದೆ ಅಂದು ಈತೆಗೆ ದೆಪ್ಪ ಎಂದಲ್ಲ ಬಂತ ಇದೊಂದು ಈತ ಲಕ್ಷದೊಲೆ ಇಲ್ಲ ಆವುಡು ಬಂದಿಲ್ಲ ಅಂದುಲ ಉಂಡು ಗೋಲು ಆಪುಂಡು ಎಂಕ್ ಧೈರ್ಯ ಉಂಡು ಆಪುಂಡು ಈತೇನದ್ದು ಇಲ್ಲ ಬಂದು ಬಿಡ್ಪಂದ ಆಲ್ಮೋಸ್ಟ್ ಉಂಡು. ಓಕೆ ನಾರ್ಮಲ್ ಇಂಚ ತೂನಾಗ ಒಂಥರ ಫನ್ನಿ ಅದು ಜೋಕುಲ್ ಅಟಿಗೆ ಲೆಕ್ಕ ಪನ್ ಉತ್ಸವಣ್ಣ ಈತ್ತು ಮೆಚೋಡ್ ಅದು ಎನ್ನ ಬಂಗ ಇಂಚೋಂಡು ಅವು ನಾನು ಒಳ್ಳೆ ಜನಕ್ಲೆ ಮನ್ಪುಜಿ ಎನ್ನ ಬಂಗನ ಒರೆಗೆ ಶೇರ್ ಮನ್ಪುಜಿ ಅವೇನೆನ್ನೂಲೇ ದೀಪಿನಿ ಶೇರ್ ಮಂತನ ಆಯ್ತು ಶೇರ್ ಮಂತದ ಆಯ್ತು ಪ್ಲಸ್ ಇತ್ತನ ಫ್ರೆಂಡ್ ಅಣ್ಣ ಪ್ಲಸ್ ಮನ್ಪಿ ಏನು ಬಾಕಿದ ಪೂರ್ವರ್ಗಳು ಏನು ಮಾಡೋದು ಜಂದೆ ಅಂದೆ ಎನ್ನಿಲ್ಲಡ ಭಯಂಕರ ಬಂಗೊಂಡು ಅಂಚ ಅವೆ ನಾನು ಪನ್ಪುಜ ಮಸ್ತ್ ಬಂಗೊಂಡು ಅಂಚಾನ ಒಂದು ಸುಧಾರ್ತವೆ ಯಾನು ಈತನೇ ಟೆಂಚ ಬಂದಾಗ ಇತ್ತ ಇಲ್ಲದ ಪೂರ ಜವಾಬ್ದಾರಿ ಹೆಂಗ್ ಇತ್ತರ್ದತ್ತು ಫಸ್ಟ್ ಇರ್ದು ಜವಾಬ್ದಾರಿ ಹೆಂಗ್ ಓಲ ಬಂಗ ಅಂದಾತಿಚ್ ಹೆಂಗ್ ಇನ್ನು ಬೇಲನ ಪೋಪೇನ್ ಇನ್ನು ಶೂಟಿಂಗ್ ಪೋಪೇನ್ ಪೂರೈಕೆ ಜಸ್ಟ್ ಮನ್ಪೆ ನಾನು ಇಡೀ ದಿನ ಜೊತ್ತೊಂದು ಜೇನಿ ಉದರ್ಶನ ವೈಕಲ ಮಂತಿದ್ದೆ ಪ್ರತಿಯೊಂದು ಬರ್ಪೆ ಇನ್ನೇನು ಟ್ರಾಲಿ ಹೆಂಗ್ಲಿ ಡೈರೆಕ್ಷನ್ ಬರ್ಪೆ ಪ್ರತಿಯೊಂದು ಬರ್ಪೆ ಹೆಂಗ ಆ ಪೂಜೆ ನಾನು ಈತನ ವೈಕಲ ಬಂತಿದ್ದಿ ಅವೊಂಜಿ ಧೈರ್ಯ ಓಲ ಆಪುನು ಧೈರ್ಯ ಹೆಂಗ ಆ ಪೂಜೆ ನಾನು ಈತನ ಓಲ ಬಂದಿದ್ದೆ ಏತೆ ಮಿತ್ತದಲ್ಲ ಒಡೆ ಮುಂಟ ಬಂದಾಗ ಈತೆ ರೀಸೆಂಟ್ ಬೆನ್ನಾಗ ನಮಕೊಂಜಿ ವರ್ಕ್ದ ಮಿತ್ತು ಪೋಡಿಗೆ ಪುಣ ಸಿನಿಮಾ ಬರೋಂದು ಯಾನು ಇದು ಮನ್ಪುಣ ದಾಲಾಂಡ ಅವು ಬರೋಪುಣ ಯಾನು ಇತ್ತೆಲ್ಲ ಖಾಲಿ ಬಲ್ಲಡ್ ನೇಲಂದು ಪೈಂಟಿಂಗ್ ಮನ್ಪು ಬಲ್ಲಡ್ ಇತ್ತೆಲ್ಲ ಪಂಡ ಬೂರ್ಂಡ ಪಂಡ್ರೆಜ್ಜಿ ಸೇಫ್ಟಿ ಇಜ್ಜಿ ಸೇಫ್ಟಿ ಬೆಲ್ಟ್ ಇಜ್ಜಿ ರಡ್ ಮೂಜಿ ಫ್ಲೋರ್ಡು ಬಲ್ಲಡ್ ನೇಲದ್ದೆಲ್ಲ ಏನ್ ಪೈಂಟಿಂಗ್ ಮನ್ಪು ಇತ್ತೆಲ್ಲ ದೇವನ ಇಂಗ್ಲಿಗೆ ನ್ಯಾಸೆ ಪುಣಿತೆ ಸಿನಿಮಾ ಬರೋಡು ಒಂಜಿ ರಿಸ್ಕ್ ಪಂಡದೆ ಓಲ ಮನ್ಪುಡೊಂದು ಇತ್ತನ ಮನ್ಪುವ ಅಂದ್ ಇತ್ತ ಎಂಚಿನ ಮುರಣಿ ಪ್ರಕಾಶ್ ತುಮಿನಡರ್ನ ಇಲ್ಲೋಕೆಲ್ಲ ಡಬಲ್ ಫ್ಲೋರ್ ಮೊಲ್ಲೆ ಇಲ್ಲಿ ದಾಲ್ ಅಂದು ಇಜ್ಜಿ ಪತ್ತರೆ ಉಡ್ದ ಬಲ್ಲು ಬಾಂಡ್ ಯಾನೇ ಅವರೇ ಜೈದಿ ಎಂಕ್ಲೆ ಒರ ಆಪುಂಡು ಬರ ಜಪ್ಪುನಾಗ ಬರ್ಚಾಂದು ಮಾರ ದಾದ ಆಪುಂಡು ಅವನ್ ಏನು ಬ್ರಹ್ಮೆ ಮಿತ್ ಬರ್ಫ ಬರ್ಚಿಂದ ಆಪುಂಡು ಇಂಕ ದಾದ ಅನಿಸುಂಡು ಪಕ್ಕದಾಗ ಆಪುಜಿಂದು ಬರ್ಚಿ ಒಂದು ತಿರ್ತು ಬೋಪ ಅವು ಬಲ್ಲು ಇಂಜಿ ತಿರ್ತುಂಡ ಜತ ತುಪ್ಪುಂಡು ತೂಪ ಚಾಪುಂಡು ಆ ಜೀವನ ದಾನೆ ಅಂದು ಮಿತ್ತಿರ್ತುರ್ದು ಮಿತ್ತು ಬೋಪ ಮಿತ್ತರು ತಿರ್ತುರ್ದು ಮಿತ್ತು ಬೋದು ಅವ ಆದಲ ಬರ್ಪ ರಿಸ್ಕ್ ದತ್ತವನು ಮಸ್ತ್ ರಿಸ್ಕ್ ದತ್ತವಂದೆ ಇಲ್ಲ ಲ್ಯಾಫ್ ಆದಲ್ಲ ರಿಸ್ಕ್ ದಾಲಂದು ಇತ್ತು ಸದಲ್ ಓಕೆ ಇದೊಂಜಿ ವಿಷಯ ಎಂಕ್ నేనొంజಿ ಮರಪ್ಪೆರೆನೆ ಅಪ್ಪುಜನ ಲೈಫ್ ಪನ್ಪಿನಂಚಿನ ದಾಂಡಲ ಇತ್ತಂಡ ನಮ್ಮಡ ಶೇರ್ ಮನ್ಪುಲೇನ್ ಎರಡಲ್ಲ ಕ್ಲೋಸ್ ಆಯರ ಬಲ್ಲಿ ಒಂದು ಮಸ್ತ್ ಮರ ಕ್ಲೋಸ್ ಆಯರ ಬಲ್ಲಿ ಪನ್ಪುನ ಇನ್ನೊಂದು ಪರಿ ಪಂಡ ಮಸ್ತ್ ಕ್ಲೋಸ್ ಆಯರ ಬಲ್ಲಿ ಆನಡ ಅವಾರ್ಡ್ ಪೊನ್ನಡ ಅವಾರ್ಡ್ ಫ್ರೆಂಡ್ಶಿಪ್ ಅಂದೆ ಒರಿಯೆ ಬೋಡ ಇತ್ತ ಏರನಲ್ಲ ಒರಿಯೆ ಫ್ರೆಂಡ್ ಉಪ್ಪೆ ಎಲ್ಲಿ ಅರ್ದಂಚು ಒರಿಯೆ ಆಯ್ ಮಸ್ತಾಗಿ ಗೆಲ್ಪ್ ಆಪಿ ತೆನ್ನೊಟ್ಟಿಗೆ ಫ್ರೆಂಡ್ ಉಲ್ಲಿ ಏನ ಪ್ರತಿ ನೆಕ್ಲಿಂಗ್ ಗೆಲ್ಪ್ ಆಪಿನ ಆಯ್ನೆ ಧನು ಬಂದು ನಮ್ಮ V4 ಅವು ನಮ್ಮ ಫ್ರೆಂಡ್ಶಿಪ್ ಅಕಲ ಹೆಲ್ಪಿಂಗ್ ಬೇತ ನಮ್ಮ ಇಂಚ ಫ್ರೆಂಡ್ಶಿಪ್ ಆ ಕಾರಣ ಹೆಲ್ಪಿಂಗ್ ಬೇತ ಅವು ಬೇತ ಅವು ಒಯ್ಕಲ ಬರ್ಪೇರಿ ಇದ್ದಿರಂದು ಬಟ್ ಒರಿಯಂದು ಎಲ್ಲಿ ಅರ್ದಂದು ಉಪ್ಪು ಅತಿ ಯಾನ್ ಪುದರ್ ಸಿಮಿಲರ್ ಇತ್ತು ಧನು ಮನ್ಮಿನ ಪುದರ್ ಮಸ್ತ್ ಹೆಲ್ಪ್ ಉಪ್ಪೇರು ದೇದಿ ಧರ್ನೇದ್ರ ಒಂಜಿ ಪಣ್ಣೋಡ್ಚಿ ಇಜವ ಆದನಲ್ಲ ಹಿಂಗ ಹೆಲ್ಪ್ ಏತು ಆತೇರಿ ಇರ್ ಮುರಂದ ಹೆಲ್ಪ್ ತಗೊಂಡ ಅರ್ಧಕೇಂಡ ಆಯ್ತು ಅನ್ಬೇಕು ದಾದ ಹೆಲ್ಪ್ ಬನ್ಲೇತಾ ದಾದಿ ನೆಕ್ಸ್ಟ್ ಕಂಟಿನ್ಯೂ ಮುಂದುವರಿಸಿ ಅಂಚ ಆಯ್ತು ಎಲ್ತೆಗ್ಲಂಗ್ಲಿಗೆ ವೈಕ್ಲ ಸಪೋರ್ಟ್ ಅಪ್ಪ ಇಲ್ಲದ ವಿಷಯ ಗಾವಡಿ ಯಾನ್ ಇಜ್ಜಿನ ಇಲ್ಲ ಹಿಂಗ ಟ್ಯಾಬ್ಲೆಟ್ ಕೊಂಡ್ರನು ಟಕ್ಕ ಹೋಯ್ತು ಅನ್ನ ಜವಾಬ್ದಾರಿ ಆಯ್ದಿತ್ತು ಒಂಜನ ಪ್ರತಿ ಒಂಜೆಕ್ಲ ಜವಾಬ್ದಾರಿ ಅಂಜೋಪುನು ಬಕ್ಕ ಯಾನು ದಾಯಗ ಒಂಜಿ ವಿಷಯಕ್ಕೆ ಪೋಪುಜಿ ಬಣ್ಣಗ ಆತು ಕ್ಲೋಸ್ ಅಪ್ಜಿ ಬಣ್ಣಗ ಒಂಜೇಟ್ ನಮಗ ಅನುಭವ ಆದುಪ್ಪುನು ಹೌದಾದ ಅನುಭವ ಅವೀರ್ ಪಂಡರ್ ತೆಕ್ಕಡ್ದ ದಾದ ನಂಜಿ ಇರಲ್ಲ ಲವ್ ದಾದನ ಫ್ರೆಂಡ್ ಅಂಚಿನ ಪನ್ನಾಗ ನಮೆಂಚ ಪನ್ನಾಗ ಫಸ್ಟ್ ಎಂಕ್ ಐತ್ ಈ ಮಸ್ತ್ ಮೈನಸ್ ಪಣ್ಣ ಈ ಲವ್ ಟೆಂಗ್ ಬರ ಇಜ್ಜಿ ಲವ್ ವಿಷಯ ನಂಬಿಕೆ ಉಂಡು ಲವ್ ಮನ್ಪುಣಕ್ಲಿಂತ ನಂಬಿಕೆ ಇಜ್ಜಿ ಲವ್ ಟು ನಂಬಿಕೆ ಉಂಡು ಲವ್ ಮನ್ಪುಣಕ್ಲಿಂತ ನಂಬಿಕೆ ಇಜ್ಜಿ ಆ ನಂಬಿಕೆ ದಯಾಗಿಜ್ಜಿ ಪನ್ನಾಗ ಫಸ್ಟ್ ನಮಗೆ ಗೊತ್ತಾವನು ಗುರ್ತಪ್ಪ ಒಂದು ಅಪ್ಪ ಚೊರ ಆಪುಂಡು ಅವು ಆಪುಂಡು ಆಪುಂಡು ಗಲಾಟೆ ಆಪುಂಡು ಹೆಲ್ಪ್ ಅಪ್ಪ ಮಸ್ತ್ ಕ್ಲೋಸ್ ಆದ ಪುನಗ ನಮ್ಮ ಫ್ಯಾಮಿಲಿಂದ ಈತ ಎನ್ನನಾಗ 1 ವರ್ಷ ಆಪುಂಡು 2 ವರ್ಷ ಆಪುಂಡು 3 ವರ್ಷ ಆಪುಂಡು 4 ವರ್ಷ ಆಪುಂಡು ಈತ ವರ್ಷ ಕ್ಲೋಸ್ ಉಂದು ಎನ್ನಾಗ ಈತ ನಮ್ಮ ಅನ್ಲ ತಮ್ಮ ಅನ್ಲ ನನ್ನ ಕ್ಲೋಸ್ ಉಂದು ಅನ್ನಾಗ ನಮಕ್ ಅಮ್ಮನ ಬುಡು ಬಂಡ ಅಮ್ಮನ ಬುಡ್ ಪಣೆ ಬಣ್ಣ ಎಂಚ ಬಿಡ್ರ ದಾದ ಬಾತೇರ ಮರ ಮಣ್ಣಾಗ ಮೇರೆ ಬುಡು ಬಂಡ್ರೆ ಎಂಚ ಬಿಡು ನಮಕ್ ಸಡನ್ ನನ್ನ ಎಂಚ ಬಣ್ಣಾಗ ಆ ಬುಡು ಒಂದಲತ್ ಇತ್ತೆ ಯಾನು ಬೋಡು ಬನ್ಪಿನ ಇಕ್ಲ ಅಕ್ಕುಲು ಬೋಡು ಬನ್ಪಿನ ಇಕ್ಲ ವ್ಯತ್ಯಾಸ ಸೊಪ್ಪು ಎನ್ನೆರಡು ಜಾಸ್ತಿ ಬೋಡು ಅಂತೀನಿ ಯಾನತ್ ಯಾನ್ ಅವೆಲ್ಲ ಬೋಡು ಒಂದತ್ತು ಅನ್ಕೊಂಡು ಯಾನ್ ಆಲೋಚನೆ ಮಾಡ್ಬೇಕು ಸುರು ವೈಕ್ 6 ದಿನಗಳ ಎಂಕ್ವರ ಅಂದು ಆಯ್ಬೇಕು ಒಂಜಿ ಫ್ರೆಂಡ್ಶಿಪ್ ಅಂಡ ಒಂಜಿ ಎಪ್ಪೋಡು ಫ್ರೆಂಡ್ ಪನ್ಪಿನಾಲ್ ಒರ್ತಿ ಎಪ್ಪೋಡು ಐದಕ್ಕ ಮದಿಮೆ ಬಂದು
ಒರ್ತಿ ಎಪ್ಪಡೆ ಬೇರೆ ಯಾರು ಸಾಧ್ಯ ಅವಿರ್ನ ಪಾರ್ಟ್ನರ್ ಮತ್ತೆ ಡಿಪೆಂಡ್ ಲವ್ ಆಯ್ ಬಕ್ಕನೆ ಮದ್ಮೆ ಆಪಿನಿ ಲವ್ ಮಂತಿ ಬಕ್ಕ ಮದ್ಮೆ ಅವಳು ಅದು ಇಡಮುಂಟಂದ ರೂಟು ಬಂದಾಗ ಇತ್ತ ಅಕ್ಕುಲೇ ನಮಕ್ ಬೊರ್ಚಿಂದಾನಾಗ ನಾವು ಏತಂದು ಫೋರ್ಸ್ ಮನ್ಗುಲಿ ಒಂದು ಚಿನ್ನ ಎಕ್ಸ್ಪೀರಿಯನ್ಸ್ ಉಂಡಿರಿ ಎಂಕೋ ಇದಕ್ಕೆ ಎಂದ ಜಾಸ್ತಿ ಆರು ಬುಡ್ಲ ಮಾರ ಆರಾಗಿತ್ತಲ್ಲ ಉಪ್ಪು ಏಕೆಂಗುಳಿಗೆ ಏನ್ರ ಜಂಜಾನ್ ಬೇರೆ ಬಿಲ್ಕುಲ್ ಯಾನು ಏರ್ನ ಈ ಸಾವಾಸ ಗಲಿಚ್ ಒಂಜಿ ಎಂಕ ಮಸ್ತ್ ಆವನ್ನಿನ ಅಂದ್ವಿ ಈ ಲವ್ತ ಇತ್ತ ಕೂಡ ರೂಟು ಯಾನ ಮಸ್ತ್ ಪಿರ ಬನ್ ಇತ್ತ ಮಸ್ತ್ ಜನ ಇಂಕ ಯಾನ್ ಮುರಣಂಜಿ ನಮ್ಮ ಇಂಟರ್ವ್ಯೂಗೆ ಪೋನಕ್ಕೆ ಮಸ್ತ್ ಫ್ಯಾನ್ಸ್ ಗರ್ಲ್ಸ್ ಪೋಣ ಆಲ್ಮೋಸ್ಟ್ ಉಳ್ಳೇರು ಕೆಲವರು ಇಂಚ ಅವನಿ ತಿಂಗ್ ಮನ್ಪೇರು ಬಂದಾಗ ದಾನೆ ಆಯ್ತ ಒಂಜಿ ಅಂಚ ಬಂದು ಬಟ್ ಅವೇನ ಅಕ್ಲನ ಅಂಚನೆ ಟ್ರೀಟ್ ಮಂದಲ್ಲ ಇತ ಕೆಲವರು ಇಂಚ ಅನ್ಪೇರು ದೇ ಯಾನಿನ ಫ್ಯಾನ್ ಹೆಂಗ್ ನಮಗೆ ಅಕ್ಲಿ ಬೇಜಾರ ಅನ್ಪೇರ ಅಂಚ ಬಂಡಲ್ಲ ಯಾನ ಅಂದೆ ಥ್ಯಾಂಕ್ಸ್ ಅಂಚ ಅಂಚ ಬಂದಾಗ ಅದ ಕ್ಲೋಸ್ ಆದ ಒಂಜಿ ಐದು ಬೊಕ್ಕ ಅವು ಬೇತೆ ಫ್ಯಾನ್ಸ್ದ ಬೇತೆ ಅವು ಒಂಜಿ ಬೇತನದ್ದು ಕೆಲವು ಲವ್ ಜೇರೆ ಕೇನ್ವೇರಿ ಏನಾಗಲ್ಲ ಗೊತ್ತ ಅಂಚೆ ಎಜ್ಜಿ ದುಂಬು ಅವೇ ತುಂಬ ಇತ್ತಿನ ಅವೇ ಒಂಜಿ ಜನಕ್ಕೆ ಇಂಚಾಯ ಗುರ್ತಾಯ ಕ್ಲೋಸ್ ಉಂದಾಯ ಹೆಲ್ಪ್ ಆಯ ಫ್ಯಾಮಿಲಿ ಪೂರ ಎಂಚ ಬಣ್ಣಗೆ ಕೆಲವರನ್ನ ಇಲ್ಲಡ ಪಪ್ಪ ಮೂವತ್ತೊಂದು ಜೇರು ಒತ್ತೊಂಡ್ರೆ ಬಂಗೊಂಡು ಕಾಸ್ಟ್ ಚೇಂಜ್ ಆತ ಅಪ್ಪಳಂದು ಆತ ಕಾಸ್ಟ್ ಎಂಕ್ಳು ಈ ಕಾಸ್ಟ್ ನನಗೆ ಎಂಚ ಹೊತ್ತೊಂದು ಇರೋದು ಪಪ್ಪ ಮನ್ಪಿನ ಎಂಚ ಜೋರು ಏರ್ ಬಂದಾಗ ಬೋರ್ಡ್ ಪುಣೆ ಅಂಚ ಯಾವ್ದಿಲ್ಲ ಅಂಚಿನ ಬರೋ ಸ್ಟ್ರಿಕ್ಟ್ ಇಲ್ಲ ಅಂಚಿನಾರೆ ಓಕೆ ಬಂದು ಯಾನೇ ಮಂದು ಕೊರ್ಪೆ ಬಂದು ಇಲ್ಲದಾರೆ ಹೆಂಗ್ ಬೇತಲ್ಲ ಬರ್ಪಿನ ಬರ್ಚಿ ಮೇರೆ ಎಂದೆ ಪನ್ನಾಗ ನುವೇ ಆ ನಾವೊಂದು ಪನ್ನಾಗ ಆಮೇಲೆ ಚೇಂಜ್ ನನಗೆ ಎಂಚೋಪು ಹೆಂಗ್ ಬರ್ಚಿಂದು ಐಕ್ ಬನ್ನಿ ಅವು ಅಂಚ ದಾನೆ ಬತ್ತನು ಸಡನ್ನೆ ಬುರ್ಚಿ ಬಂದಾಗ ಈತನ ಒಟ್ಟಿಗೆ ಪುಣಾಗ ಅವು ಇಂಚ ಚೇಂಜ್ ಆಪುಣಾಗ ಅವು ನಮಕ್ ಭಯಂಕರ ಬೇಜಾರಾಪು ಅವು ಐದು ಒಕ್ಕ ಹೆಂಕ ಅಂದ್ ನೆತ್ತ ವಿಷಯನೇ ಬುರ್ಚಿ ನಮ್ಮ ಮಾತಿಗೆ ಒಪ್ಪುಗ ಇಲ್ಲ ನಮ್ಮ ಉಳ್ಳೇರು ಫ್ರೆಂಡ್ ಉಳ್ಳೇರು ಆತೆ ಅವು ನೆತ್ತ ಸಾವಾಸನೆ ಬುರ್ಚಿ ನಮ್ಮ ಕಾಪುಜಿ ಒಂಜಿ ಐದು ಬೊಕ್ಕ ದೂರದಿನಾರು ಪಂಡ ಯಾನ ಆರೇನು ಆರು ಎಡ್ಡೆ ಜನ ಬಾರಿ ಆರು ಯಾನಾರು ಅಂಚೆ ಇಂಚೆ ಮನ್ಪುಜಿ ಆರು ಬೆಸ್ಟ್ ಜನ ಫ್ಯಾಮಿಲಿ ಬೆಸ್ಟ್ ಇದಿ ಬೆಸ್ಟ್ ವಾ ವಿಷಯಗಳ ಹೆಂಗ್ ಏನಂತ ಬುರ್ದು ಕೊರ್ತಿಜಿ ಯಾನ್ ಆತು ಬುರ್ದು ಕೊರ್ಪುಜಿ ಯಾಕೆ ಬಂದೈತೆ ಜನ ಇತ್ತು ಇಂಚ ಯಾರು ಫ್ರೆಂಡ್ಶಿಪ್ ಬತ್ತ ಫ್ರೆಂಡ್ಶಿಪ್ ಬಿಡುವಣ್ಣ ವಾಪುಜಿ ನಮಗೆ ವರನ್ನೆ ಬಿಟ್ರೆ ಕ್ಲೋಸ್ ಆಗಿಬಿಟ್ರಿಗೆ ಆನುಲ ಅಂಡಲ್ಲ ವರ ಚೊರೆ ಅದು ಕುಲ್ನಾಗ ಸರಿಯಪ್ಪ ನಮ್ಮ ಪಂಡ ನೆಕ್ಸ್ಟ್ ಎರಡು ಗಲ ಟೈಪ್ ನಲ್ಲಿ ತಂಪೋದು ಕುಲ್ಲ ಅವಡು ಪಂಡ್ರೆ ಜೊತೆ ಪೊಣ್ಣು ಲೋಯ್ಡಿಗೆ ಬಾಟ್ಲಿ ದರ್ಪ ಇರೋದು ಆನುಲ್ ಕಮ್ಮಿ ಈ ರೀತಿ ಇಂಚ ಮಾತೇರು ಆರೆಂಚ ಮಾತೇರ್ದೇರಿ ಓಕೆ ಪಂಡ್ರೆ ಜೊತೆ ಕಕ್ಲಾತಿಗೆ ಅಕ್ಲು ಉಪ್ಪಾಡು ನಮ್ಮ ಮಾತಿಗೆ ಉಪ್ಪ ನಮ್ಮದಾದ ಗೋಲ್ ಉಂಡಿತ್ತು ಸಿನಿಮಾದ ಐಟ್ ಕೊರ್ಕ ದಾಲ ಇಂಕ ಆಲ್ಮೋಸ್ಟ್ ಅವ್ರ ಸಪೋರ್ಟ್ ನಾನು ಇತ್ತೀನಿ ಅಂತ ಇತ್ತ ಪೂರ ದಾಲ ಇಜ್ಜಿ ಪಂದ್ ದಾಲ ಇಜ್ಜಿ ಓಕೆ ಮ್ಯಾರೇಜ್ ಪ್ಲಾನ್ಸ್ ಇತ್ತೆ ನನ್ನ ಫ್ಯೂಚರ್ ಇಜ್ಜಿ ಅವು ಐತ ಪ್ಲಾನ್ ಇಜ್ಜಿ ಮ್ಯಾರೇಜ್ ಇಲ್ಲ ಇಲ್ಲ ಡ್ರೀಮ್ ಭಯಂಕರ ಏತ್ ವರ್ಷ ಆಕ ಪಂದೊಂಜಿ ಇರ್ನ ಪ್ಲಾನ್ ಉಂಡು ಓ ಇಲ್ಲ ಮದಿಮೆ ನಮಗೆ ಜತ್ತನ ಇಂಚ ಆಪುಣಂತ ನಮ್ಮ ಜಪ್ಪರ ಬಲ್ಲಿಗೆ ಫಸ್ಟ್ ಇಲ್ಲಿ ಇರ್ನ ಗೋಲ್ ಇಲ್ಲಿ ಇಲ್ಲಿಗೆ ಜತ್ತನ ಆಪುಣಿಗೆ ಅದು ಮುಂತೋಚಿ ಕುಲ್ಲೊಂಚಿ ಪೂರ ಟ್ರೈ ಮನ್ಪು ಅವು ಕೊರ್ದು ಕೋರ್ ಬಣ್ಣ ಇಲ್ಲ ಅವಂದೇ ಒಬ್ಬನಿಗೆ ಕಾಸು ಇಜ್ಜಿನಲ್ಲ ಕೆಲವರ ಜೀರೋಡು ಮಂದಿನ ಇಂಚ ಆತನ ಎಂಕಿ ಗೊತ್ತಿಜ್ಜು ಮರ ಮನ್ಪೇರು ಹೌದು ನೆಕ್ ಜತ್ತನಗೆ ಪಿರ ಬರ್ರ ಬಾರಿ ಬಂಗೊಂಡಿಗೆ ನೆಕ್ ಜತ್ತನ ಬರ್ರೆ ಬುಜಿಗೆ ಇಲ್ಲಗೆ ಜತ್ತನ ಎಂಚನಲ್ಲ ಬರ್ಕೊಂಡು ನೆಕ್ ಜತ್ತನ ಪಿರ ಬರ್ರ ಬಂಗೊಂಡು ಇರ್ನ ಎಕ್ಸ್ಪೀರಿಯನ್ಸ್ಡ್ ಒಂಜಿ ಲವ್ ಅಡ್ವೈಸ್ ಕೊರ್ಪುನದ ಅದು ಕೊರ್ಪರ್ ಇರ್ನ ಫ್ಯಾನ್ಸ್ಗೆ ಅವ್ರು ಮಲ್ಲೆಚ್ಚಿ ಪನ್ನೆ ಒಂಜಿ ಅಡ್ವೈಸ್ ಲೆಕ್ಕ ಇಂಚೆ ಇಂಚ ಅಂಚ ಅಂಚ ಮಂಡದು ಗೊತ್ತು ಜಿ ಏರ್ನ ಅಡ್ವೈಸ್ ಏರೆಗೆ ದಾದಲ ನಾನು ಹೆಂಗ್ ಆತನತ್ತು ಯಾನೀತೆ ಅನ್ವಿ ಲವ್ ಅನ್ ಬೇರೆ ಓಚಿಂದ ಆತೆ ಆತೆ ಅಷ್ಟೇ ಇತ್ತ ಗೊತ್ತಾವಜಿ ಏದು ಕೆತ್ತ ಎಂಕ್ಲಿಗೆ ಸ್ಟೇಟಸ್ ಪುರ ತೋನಾಗ ತೆಲ್ಕೆ ಇರ್ಬಿಡು ಕೆಲವರು ಪುರ ಪಾಡುವುದು ಸಿಂಬಲ್ ಪುರ ಬಾರ್ದು ಒಲ್ಡ್ ಉಂಚ ಪುರ ಬಾರ್ದು ಐ ಪದ್ಯ ಬಾರ್ದು ಒಟ್ಟಿಗೆ ಎತ್ತದ್ದು ಮೂಜಿ ಇತ್ತ ಪಾಡ್ಯಾರು ಮೂಜಿ ವರ್ಷ ಹೋಣ ಗೊತ್ತಾವ ಆ ಸ್ಟೇಟಸ್ ಚೇಂಜ್ ಎಪ್ಪುಂಡು 2 ವರ್ಷ 3 ವರ್ಷ ಮಾತ್ರ ಅಂಚಿನ ಉಳ್ಳೇರು ಇಜ್ಜೇರಿ ಅಂಜನ ಅಂಡರ್ಸ್ಟ್ಯಾಂಡಿಂಗ್ ಮಂತಿನಕ್ಲು ಉಳ್ಳೇರು
ಅಕ್ಕಳು ಮಾತ್ರ ಕರೆಕ್ಟ್ ಇತ್ತರ ಲೈಫ್ ಒಂಜಿ ಕರೆಕ್ಟ್ ಬಂದು ಉಪ್ಪುನಂಚ ಒರೇನಾರು ಸರಿ ಅರ್ಥ ಮಂತ ಮಾತ್ರ ಲಾಸ್ಟ್ ಉಂಟು ಬೊಲಿಜಿನ ಬಿಲ್ಕುಲ್ ಒಂಥರ ಸಾಧ್ಯನೇ ಜಿಮುಲ್. ಓಕೆ ಇರ್ನ ಒಂಜಿ ಇತ್ತೆ ಆಕ್ಟಿಂಗ್ ದ ಜರ್ನಿಗೆ ಇನ್ಸ್ಪಿರೇಷನ್ ಪಂಡ ಇರ್ ಕಾಪಿ ಕಾರ್ಡ್ ಮಾಸ್ಟರ್ ಡ್ರಾಮಾ ತೂದು ಒಂಜಿ ಇತ್ತದ ಡೈರೆಕ್ಷನ್ ಜೇಪೇನ ಐದು ಮಲ್ಲ ಡೈರೆಕ್ಷನ್ ನಮಕ ಒಂಜಿ ದೇವರ ದಿಕ್ಲಾಗ ಆತಂಡು. ಓಕೆ ಈರ್ ಫಸ್ಟ್ ಮಂತಿನ ಥಿಯೇಟರ್ ಈರ ಕಡೆ ಸ್ಕಿಟ್ಟರ್ದು ಬತ್ತಿ ನಿಂತ್ಪಂಡರು ಈರ್ ಏತ್ ಪೂರ ಡ್ರಾಮಾ ಮಂತಾರ ಇರ್ನ ಒಂಜಿ ಡ್ರಾಮಾದನೆ ಸಿನಿಮಾತ್ ಡ್ರಾಮಾದ ಒಂಜಿ ಜರ್ನಿ ತೂಪುಂಡ ಎಂಚೋಂಡು ಇರ್ನ ಫಸ್ಟ್ ಏನ್ ಡ್ರಾಮಾ ಅಂತೀನಿ ಮುಲ್ಪ ಗುರುಪುರದ ಒಂಜಿ ಟೀಮ್ ಉಂಡು ಅಲ್ಪ ಸ್ಟಾರ್ಟ್ ಆಯ್ನಿ ದಾಯ ಬದ್ಕೆರೆ ಉಜ್ಜಿ ಫಸ್ಟ್ ಡ್ರಾಮಾ ಬದುಕೊಂದು ಓದ್ತೀನಿ ಅಲ್ಪ ಸ್ಟಾರ್ಟ್ ಅಂತೀನಿ 5 ಒಕ್ಕ ನಂಬೆರ್ಲತ್ತು ಬುಡ್ರಲತ್ತು ಅಕ್ಲಂಜಿ ಡ್ರಾಮಾ 2 ವರ್ಷ ಅವು ಮಂತೆ ಅಲ್ಪಡ್ದು ಚೂರು ರಿಜೆಕ್ಟ್ ಆಯ್ ಯಾವಂಡದೆ ಕೆಲವರು ಸಪ್ ಅಲ್ಪನೆ ಅದನ್ನ ಹೊರೆಯನ ಬಗ್ಗೆ ಹೊರಿ ಪಂಪಿನ ಮುಂತಾಡೊಂದು ಐನು ಮನೆ ಆಯ್ದು ನಮ್ಮ ಕ್ಲಾಶ್ ಆಪುಂಡು ಎಂಚಿನ ಕ್ಲಾಶ್ ಆಪುಂಡು ಅಲ್ಪಡ್ದು ಬುಡಿಯ ಅದೇ ಕೊಡಿನ ಟೀಮ್ ಬತ್ತ ಜಿತೇಶ್ ಆಯ್ಮನ್ ರಾಜೇಶ್ ಗುಡ್ಲ ಜಿತೇಶ್ ಹುಲಿಯನ ಐಟ್ ಮನ್ಪರ ಡ್ರಾಮಾ ಮನ್ಪರ ಸುಮ ಅಂತ ಇದಕ್ಕೆ ನಟ್ಟು ನಾಯ ಬಂಪಿನ ಡ್ರಾಮಾ ಅಂತೀನಿ ಅಂಚೆ ನಾವು ಡ್ರಾಮಾ ಆಲ್ಮೋಸ್ಟ್ ಪೋಂಡು ಐಟ್ ಆಕ್ಟಿಂಗ್ ಬರುತ್ತೀವಿ ರೆಡ್ ಆ್ಯನ್ ಇದಕ್ಕೆ ಟೀಮ್ ಕೊರಿಯ 5 ಒಕ್ಕ ಒಂದೊಂದು ಜರ್ನಿ ಅದು ಇತ ನೆಟ್ ನಮ್ಮ ಶಾರದಾ ಆಡ್ಸರ್ದು ಶುರುವಾಂಡು ಶಾರದಾ ಆಡ್ಸಡ್ 8 ವರ್ಷ ಅಂಡು ಇನ್ನು ಆಜಿನ ವರ್ಷ ಆಜಿನ ವರ್ಷದ ಅತ್ತೆ ಬಟ್ ಹೆಂಗೆ ಎಂಚಿನ ಮನೆ ಒಂಜಿ ಮಂತನ್ ಟಕ್ಕ ದಾದನ್ ರೀಚ್ ಆವುಡು ದಾದನ್ ನನ್ ಬಂದ್ಬಿಡು ಧೈರ್ಯ ಇತ್ತು ಶುರು ಪೋಡಿಗೆ ಇತ್ತು ಆ ಟೀಮ್ ಪೊಗ್ಗನಾಗ 5 ಏಪ ಯಾನುಲ್ಲತ್ತೆ ಡ್ರಾಮಾ ಸ್ಟಾರ್ಟ್ ಅಂಡು 5 ಪೂರ ಪೋಡಿಗೆ ಹೋನು ಪಂಡ ಜನ ಕುಲ್ ದೆತೊಂಡೇರ ಶುರು ಮಾಡ್ತಾರೆ ಇದಕ್ಕೆ ಹೆಂಗ್ ಓಲ್ಲಾದ ನಮಗೆ ಆಡಿಯನ್ಸ್ ದೆತ್ ಒಂಜಿ ಕ್ಯಾಚ್ ಅಂಡ್ ಗ್ರಿಪ್ಗೆ ಅವ್ರಿ ಒಂಜಿ ಆರ್ಟಿಸ್ಟ್ಗೆ ಅವ್ರ ಕಾಮಿಡಿ ಮನ ತೆಲ್ತೆರಂದ ಮನ ಬೊಕ್ಕ ಗ್ರಿಪ್ ಆಗಿ ಓಲ್ಲ ಮಂತಿಜೇರ್ ಮೇಮ್ ಅನ್ಪುಡು ಮಂತಿಜೇರ ದೆತ್ತಿನ ಚಲ್ಲ ಇನ್ನೊಂದು ಒಂದಿಜ್ಜಿ ಎನರ್ಜಿ ಬರ ಕಮ್ಮಿ ಒಂದು ಬಟ್ ಏನ್ ಅಂಚತೆ ಓಲ್ ದೆತ್ತಿಜನ ಏನ ಅವಳು ಎನರ್ಜಿ ಪೋಪೆ ಏತೋಡ ಅದ್ಬಾಡೊಂದು ಪೋಪ ಅವಳು ದೆತ್ತೊಂದು ಉಳ್ಳೇರ್ ಬಂದಾಗ ಹಾಕ್ಲಿ ಖುಷಿ ಆಗುಣದ 5 ವರ್ಷ ಬೋಯ ಕೊಡಿಂಜಿ ವರ್ಷ ಬಂದಾಗ ಎಡ್ಡುಲ್ಲಿ ಬಂದದು ಆ ಕ್ಯಾರೆಕ್ಟರ್ ಬೇತಪ್ಪು ಯಾನುಲ್ ತವದೇಕ ಕತೆ ಎಡ್ಡು ಕತೆ ಬಂದಿತ್ತ ದಾನೆ ದೇವರ ದಾನೆ ದೇವರ ತೆಂಜಿನ ಕ್ಯಾರೆಕ್ಟರ್ ಅವು ಪೋಯಿನ ಪ್ಲೇಸ್ ಬಂದ್ಬಿರ ಆ ಕತೆ ಎಡ್ಡೆ ಬಂದು ಅವನ್ ತೂದುಪ್ಪಿರು ಒಂಜಿ ಮುಸುಂಟು ಈ ವರ್ಷ ಎಡ್ಡೆ ಬಂದ್ಪಿ ಸೊ ಇತ್ತೆ ಪ್ರೆಸೆಂಟ್ ದಾನೆ ದೇವರದ ನಡತೊಂದು ಇತ್ತೆ ರಂಗಪಯಣ ದಾನೆ ದೇವರದೆಡೆ ಪೋನುಂಡು ಕ್ವಶನ್ ಅಂತಿಲ್ಲ ಅಂದು ದಾನೆ ದೇವರೇ ಕರೆಕ್ಟ್. ಓಕೆ ಸೊ ಇತ್ತೆ ನಮ್ಮ ಕಾರ್ಯಕ್ರಮದ ಫೈನಲ್ ಡುಲ್ಲ ಇತ್ತೆದ ಸೇರ್ಪದು ನನ್ನ ಒಂಜಿ 5 ವರ್ಷ ತೂನಾಗ ಉತ್ಸವಣ್ಣೆ ಓಲಿಪ್ಪೇರು ಪಂಡ ಇರ್ನ ವರ್ಕ್ದ ಮಿತ್ತು ಗೊತ್ತಜಿ ಮಸ್ತ್ ಮಲ್ಲ ಆಸೆ ಉಂಡು ನಮ್ಮ ಐತ ಏರ್ ಬರೋರ್ಲೇರು ಅಕ್ಕಲೇರ್ದು ಬೇತನೆ ಒಂಜಿ ಉಪ್ಪುಡು ಒಂದು ಬರೋ ಭಯಂಕರ ಇಗೋಲೆ ದುಮ್ಮುರ್ದಂಚ ಒಂಜಿ ಆಸೆ ಲತ್ತ ಒಂಜಿ ಛಲ ಆಪುನುಂದು ಮನ್ಪುಗ ಅಂದು ಬಟ್ ಒಂಜಿ ಕ್ಯಾರೆಕ್ಟರ್ಲ ಮನ್ಪೋಯ್ ಬಂದ್ಬಿನ ಚಾಲೆಂಜ್ ಉಂಡು ಕಾಮಿಡಿ ಆದುಪ್ಪು ಸೀರಿಯಸ್ ಆದುಪ್ಪು ಎಂಚನ ಅದು ಮನ್ಪೋಯ್ ಬಂದ್ಬಿನ ಚಾಲೆಂಜ್ ಉಂಡು ಮನ್ಪೋಯ್ ಬಟ್ ಈತ್ ಸಿನಿಮಾ ಬತ್ತಿ ಬೊಕ್ಕ ಅದಾದೊಂದು ಗೊತ್ತು ಜೇತು ವರ್ಷ ಪೋದು ತೂದು ಎಂಚಿನ ಆಪುನೊಂದು ಚಾಲೆಂಜ್ ಉಂಡು ಮನ್ಪೋಯ್ನೆ. ಓಕೆ ಇರ್ನ ಡ್ರೀಮ್ ಕ್ಯಾರೆಕ್ಟರ್ ದಾದಂಡ್ಲ ಉಂಡ ಪಂಡ ಕಿಂಚಿತ್ ಒಂಜಿ ಕ್ಯಾರೆಕ್ಟರ್ನ ಲೈಫ್ ಟೈಮ್ ಯಾನ್ ಮನ್ಪೋಡಪ್ಪ ಪನ್ಪಿನಂಚ ಡ್ರೀಮ್ ಅದು ಡ್ರೀಮ್ ಕ್ಯಾರೆಕ್ಟರ್ ಬೈದಿನ ನೆತ್ತೆ ಬರೋದೊಂದು ಓಕೆ ಒಂಜಿ ಎನ್ನ ದಿನ ಒಂಜೊಂಜಿ ಬರೋದೊಂದು ಐಟ್ ಒಂಜಿ ಎನ್ನ ದಿನ ನೆಟ್ಟು ಬರೋದೊಂದು ಅಂಚಿನ ಬರೋದೊಂದು ಬೊಕ್ಕ ಅಕಲೆ ಒಂದ್ಬೇರು ಈ ಕ್ಯಾರೆಕ್ಟರ್ ಒಂಜಿ ಉಂಡು ಇರೇಗಂದು ನಾನು ಇಂದಿತ್ತದ ಮಾರೆ ನಮ್ಮ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಎಂದುಪ್ಪ ಮನ್ಪೋಲಿ ಇಂದು ಏನಂದುಪ್ಪ ಬುಲಿಪೇರ್ಲ ಮನ್ಪೋಲಿ ಮನ್ಮೇಲೆ ಚಾಲೆಂಜ್ ಉಂಡು ಮನ್ಪೋ ಐಕೊಂಜಿ ಬಂದ್ಬಿಡತ್ತೆ ಬರೀ ಡೈರೆಕ್ಟರ್ ಬಂದ್ಬಿಡ ಸರಿ ಬೋರ್ಡು ಅವು ಎಂಕ್ಲಿಗೆ ಡ್ರಾಮಾ ತಿಕ್ಕದೇರಿ ನನಗೆ ಗೊತ್ತಿತ್ತು ಇಂಚೆ ಕಾಮಿಡಿ ಓದು ಬಸ್ ಅಂಚಿಗೆ ತಿರ್ಗೇ ಇರಲ್ಲ ಅವು ಇಂಚೆ ಮನ್ಪರ್ಲ ಫೈನಲ್ ಅದು ನಮ್ಮ ಆಡಿಯನ್ಸ್ಗೆ ದಾದ ಮನ್ಪರ್ ನನ್ನ ನೆಕ್ಸ್ಟ್ ರಾಜ ಸಿನಿಮಾ ಕನ್ನಡ ಸಿನಿಮಾ ಸೂ ಫ್ರಮ್ ಸೋ ನಮ್ಮ ಜುಲೈ 25 ರಿಲೀಸ್ ಆಪುಂಡು ಮಾತೇರ್ಲ ಕುಟುಂಬ ಸಮೇತರಾದ ಬಲೆ ದೇವಣ್ಣಗ ಸಿನಿಮಾಡ್ ಬೆಂತಿನೇಕೆ ಪಣಂದುಲ್ಲ ದೇವಣ್ಣಗ ಸಿನಿಮಾ ಎಡ್ಡೆ ಉಂಡು ಯಾನಂತೂ ಬಂಜಾರ ಸೆಟ್ ಹಿಡಿದು ಹೇಳ್ತಿದ್ದೆ ನಿಕ್ಲ ಆಲ್ಮೋಸ್ಟ್ ತೆಲಿಪೋರ 100%. ಎಡ್ಡೆ ಒಂಜಿ ಕಂಟೆಂಟ್ ಬಂಡ ಜೇಪೇನೊಂದು ಉಳ್ಳೇರಿಂದ ಪುಗರ ಒಂದಿಜ್ಜೆ ಅಂದಲ್ಲ ಎಂಗ್ಲಿಗೆ ಆತ ಇಷ್ಟ ಆತನು. ಸೆಕೆಂಡ್ ಸಿನಿಮಾ ನೆತ್ತೆರೆಕೆರೆ ಅದು ಎಂಚ ಬನ್ನಾಗ ತುಳು ಸಿನಿಮಾ ಮಾಡಿದ್ವಿ ಕಾಮಿಡಿ ಇಂಚ ಬನ್ನಾಗ ಒಂಜಿ ಬ್ಲಡ್ ಗಂದಿರು ಕೆಲವರಿಗೆ ಜನಕ್ಕೂ ದೆತೋನು ಬ್ಲಡ್ ಬರೋಕಂತ ಎಂಚ ಮಾರ 100% ಇಷ್ಟ ಆಪುಂಡು ದಯ ಬನ್ನಾಗ ಇತ್ತ ಏನ್ ಲೈಟ್ ಕ್ಯಾರೆಕ್ಟರ್ ಮಂತದ ಅಂದತ್ತು ಎಂಕ್ಲಿಗೆ ಅವು ತೂನಾಗನೆ ಕೆಲವ್ರ ಆಕ್ಟಿಂಗ್ ನ್ಯಾಚುರಲ್ ಆದ್ ಒಂಜಿ ಇಲ್ಲಡೆಂಚಿನ ಆಪುಂಡು ದಾದ ಪ್ರತಿ ಒಂಜಿಲ ಎಡ್ಡೆ ಜೋಬದಾರ ಸ್ವರಜನ್ನೆ ಸ್ಕ್ರಿಪ್ಟ್ ಅವಾರ್ಡ್ ಬೈದಿನ ಕ್ಯಾರೆಕ್ಟರ್ನ ಚೂಸ್ ಆವಡು ಸೂಪರ್ ಬೈದನು. ಆಗಸ್ಟ್ 22 ರಿಲೀಸ್ ಆವೊಂದುಂಡು
ಆಲ್ಮೋಸ್ಟ್ ಮಾತೆರ್ಲ ಈ ರಡ್ಡ್ ಸಿನಿಮಾನ ಗೆಂದಾಂಡ ಆಲ್ಮೋಸ್ಟ್ ಇಡೀ ಇಂಡಸ್ಟ್ರಿ ಅಂತ ಚೇಂಜ್ ಆಪುಂಡು ಓಕೆ ದಾಯಪಂಡ ಅವು ಕನ್ನಡ ಸಿನಿಮಾ ಒಂದು ನೆತ್ತೆರೆ ಕೆರೆ ಒಂಜಿ ಒಂಜಿ ಬೇತನೆ ಒಂಜಿ ಟ್ರೆಂಡ್ ಆದ್ ಬೈದನ್ ಬೇತನೆ ಟ್ರೆಂಡ್ ಆದ್ ಬೈದನ್ ಇತ ನಮಕ್ ಅವು ಇಷ್ಟ ಇಂದು ಇಷ್ಟ ಅಂತ ಮನ್ನಗ ಅವು ಸೇಮ್ ನಮ್ಮ ಅವು ಜ್ಯೂಸ್ ಒಂದು ಜ್ಯೂಸ್ ಒಂಜಿ ಇಲಾಗ ದಿನೊಳ ಬರೋಂದುಪ್ಪ ಬೇತನೆ ಒಂಜಿ ಫ್ರೂಟ್ ಬೈದನಿಗೆ ಒಂಜಿ ಟೇಸ್ಟ್ ಮನ್ಪುಡಿಗೆ ನನಗೆ ಈ ಟೇಸ್ಟ್ ಎಂದು ಒಂಜಿ ಒಂಜಿ ಬ್ಲಡ್ ಆದ ಒಂಜಿ ಒಂಜಿ ಜನಕ್ಲಿಗೆ ಇಷ್ಟ ಆಪುಂಡು ಮಾತ್ರ 100% ಜವನೇರೆಗೆ ಅವಾರ್ಡ್ ಪ್ರತಿ ಒಂಜಿ ಇಷ್ಟ ಆಪುಂಡು ಬಲ್ಲೆ ಥಿಯೇಟರ್ಗೆ ಮತ್ತು ಈ ಸಿನಿಮಾ ತೂದು ಸಿನಿಮಾನ ಗೆಂದದು ಗೊರ್ಲೆ ನಾತೆ ಅನ್ಬಿ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ ಇಂಕ್ ನೋಟು ಗುಕ್ಕುಲ್ದು ಒಂಜಿ ಈತ್ ಪಾತಿರ್ನೇಕ್ ಸೊ ಇರ್ನ ಫ್ಯೂಚರ್ಗೆ ಆಲ್ ದಿ ಬೆಸ್ಟ್ ಇರ್ಮನ್ ನೀರೆಗ್ ನಾನು ಐನಾತ್ ಎಡ್ಡೆಡ್ಡೆ ಸಿನಿಮಾ ತಿಕ್ಕಡೆ ಎಡ್ಡೆಡ್ಡೆ ಡ್ರಾಮಾ ತಿಕ್ಕಡೆ ಬಂದೆ ಇಂಕ್ಲ V4 ದ ಕಡೆ ದಿರೆಗೂ ಶುಭ ಹಾರೈಕೆ ಧನ್ಯವಾದ. ಸೊ ತುಯರತ ವೀಕ್ಷಕರೇ, ಇಂದು ನಮ್ಮ ಕಲಾ ಸಂಚಯದ ಇನ್ನಿತ ಕಾರ್ಯಕ್ರಮ ಉತ್ಸವಣ್ಣನ ಜೊತೆಗೆ ಮಾತುಕತೆ ಪಂಡದು. ಸೊ ನನೈನಾತ್ ಗೆಸ್ಟ್ ಅನ್ನ ಲೆತ್ತೊಂದು ಬರ್ಪ ನನೈನಾತ್ ಒಂಜಿ ಈತ್ ವಿಚಾರ ನಿಕ್ಲೆ ಎದುರು ತೆರಿಪಾವ ಆತ್ನೇಟ ನಿಕ್ಲು ಮಿಸ್ ಮನ್ ಪಂದಿತ್ತೂಲೆ V4 ನ್ಯೂಸ್.